ಅಂಬುರುದಳ ನೇತ್ರೆ ಶ್ರೀ ದುರ್ಗಾ ಬಲಗೊಂಡು ಭಕ್ತಿಯೋಳ್ ಅಂಬಿಕಾ ಸುತ ವಿಘ್ನರಾಯನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಗೆ ಕೈ ಮುಗಿದು ಅಂಬುನಿಧಿಯ ಆತ್ಮಜಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಬಡಬಡುತ್ತ ವರ್ಣಿಬೆನಿ ಕಥಾಮೃತವೋ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಈ ಪ್ರಪಂಚೋಡು ಧರ್ಮಗೂ ದಿಕ್ಕು ಮಂಡ ನಮಸ್ಕಾರ ಮಾತ್ರ ನೈನ್ ಕೊರಿಯರ್ಲ ಈರು ದುಂಬು ಬೀರ ತುಯ್ಯಾರಂಡ ಬುಕ್ಕ ಗೆತೊಂಡ ಕೊರಿಯರ್ ಉಂಡ ಅವತ್ತು ಕೊರ್ನೆ ನಂಗೆ ಅಂತ ಸರಿ ನಿಘಂಟು ಗೊತ್ತಾಡ್ಚು ಎಂಚಿನೇ ಮಂಡೆ ವೆಚ್ಚೋಡೆ ಬಾತೇರ್ನಿ ಪಂಡದು ಸುಖಜ್ಜಿ ಈ ಬೋಲಾರದ ಊರುಡು ಎನ್ನ ಪರಿಚಯ ಇದ್ದಿಂದ ನರಮಣಿ ಇದ್ದಿ ದಾಯಬನಿ ಪುಟ್ಟು ನೆಡ್ದು ಸೈತ್ ನಾಡೆ ಮುಟ್ಟ ಅನ್ಬೋದು. ಆ ಮಾರಪ್ಪೆ ಮರ್ದು ಮಾರಪ್ಪಿ ಎನ್ನ ಮರ್ದು ಎಂಚಂದ ಪಂಡ ಸೈತದ ಬೂರ್ನಾಗಲ ಒಂಜಿ ಬೊಟ್ಟು ಆಯನ ಬಾಯಿಗೆ ಮರ್ದು ಬುಂಡ ಲಾಕದು ಗುಳ್ಳುವಿ ಅಂಚ ಅಂದಪ್ಪ ಎಂತ ಕತೆ ಪಂಡು ಪನೊಂದು ಪೋಂಡ ಸುಮಾರು ಉಂಡು ಬೇರೆ. ಆ ಇತ್ತೆತ್ತು ದುಂಬು ಮರ್ದಿಯನ ಮಾತ ಕಲ್ತೊಂದು ಕಲ್ತೊಂದು ಬರ್ಪುನ ಪೊರ್ತುಂಡು ನಮ್ಮ ಊರ್ದ ದನಿಕುಲು ಬಂಡೇರು ಅರಸುಲು ಬಂಡೇರು ಮರ್ದು ಮಾತ ಎಂಚ ನಡಪುನೊಂದು ನರಮ್ಮನೆಡ ಮಾತ ಪ್ರಯೋಗ ಮಲ್ತು ತೂಪುನ ಬೊಡ್ಚಿಂಬಿಯ ಮುರ್ಗೋಲ್ ಹಿಡ್ದು ಸುರು ಮಲ್ಪುಗ ಏನ್ ಬಂಡೆ ಮುರ್ಗೋಲ್ ಎಂಚಿ ನಾವು ಮುರ್ಗೋಲ್ ಪಕ್ಕಡೆ ಮಾತಿರ್ಲ ಮುರ್ಗೋಲ್ ಹಿಡ್ದೆ ಸುರು ಮಲ್ಪುನತ ನರಮನೆ ಹಿಡ್ದೆ ಸುರು ಆವಡು ಸುರು ಆಂಡ ಎನ್ನ ಬುಡೆದ್ದಿನ ಅಲ್ಪಡ್ದೆ ಸುರು ಆವಡು ಬುಡೆದಿ ಬುಡೆದಿ ಗೊಂಜಿ ಚೂರು ಹುಷಾರಿದ್ದೆ ಮುರ್ಚಂಡೆ ಗೊತ್ತುಂಡೆ ಅಪ್ಪಗಪ್ಪಗ ಮತ್ತಿಗೆಟ್ಟು ನಾವು ರೋಗ ಇತ್ತು ಆಡೆಗೆ ಅವೊಂಜಿ ಕಂಕಣೆ ಬೇರುನೊಂಜಿ ಉಂಟು ಗೊತ್ತುಂಡೆ ಕಂಕಣೆ ಬೇರು ಕಂಕಣೆ ಬೂರುನೊಂಜಿ ಪನ್ಪುನೆ ಆ ಕಂಕಣೆ ಬೂರ್ದ ಕಷಾಯ ಮಲ್ತದ್ದು ಕೊರಿಯ ಎಂಚಿನ ಪನ್ಪರ್ ಬೇರೆ ಒಂಜಿ ತಕನ ಕಂಕಣೆ ಬೂರ್ದ ಕಷಾಯ ಪರ್ತಾಳು ಬಾರಿ ಉಲ್ಲಾಸ ಮಾತೆರಗಳ ಖುಷಿ ಅಂಡ ದನಿಕುಲೆಗ ಊರ್ದಕ್ಲೆ ಮಾತಾ ಖುಷಿ ಮಿತ್ತು ಬೂರಿಯ ಮಗ್ಗೆ ಈ ಸರ್ತೀನಿ ರಾತ್ರಿ ಒಣಸಾದ ಜೈದಣ್ಣ ಮನದಾನಿ ಪುಲ್ಯಕಾಂಡ ಎಂಚಿನ ತೂಪುನೆ ರಾತ್ರಿ ಎಡು ಕಂಕಣೆ ಬುರ್ದ ಕಸಾಯ ಬರ್ದು ಜೈದಿನಿ ಮನದಾನಿ ಬೊಲ್ಪು ಗುತ್ತುನಗ ಅಲ್ಲಿ ಮರಂಕಣೆ ಬುರ್ದುಲ್ಲ ಪೋಯ್ನೆತಿ ಕೆರ್ನ ತಾಲ್ಸಾಯ್ತೀನಿ ಆಯ್ಸ ಮುಗಿನ can ದಾನೆ ಅಲ್ಪೇರೆ ಅಪ್ಪುಂಡು ಆಂಡ ನನ್ನೊಂಜಿ ವಿಷಯಕ್ಕೇನಿ ಪೋಯಿನ ಎಡ್ಡೆನೆ ಅಂಡು ಯಬೋ ದೇವರೇ ಎನ್ನ ಬುಡೆದ್ದಿ అయినట్టే అని పనుకున్నా ఈరేగ అనుభవం ఉండజ్జ నేను ಗೊತ್ತುಜ್ಜಿ ಏರ್ನ ಕಿರಿಕಿರಿ ಅನ್ಲಾವನ್ನ ಬುಡೆದ್ದಿನ ಕಿರಿಕಿರಿ ಅಂತ ಪಂಡದ ಸುಖಾದ್ಯ ಮಾತೇರ್ನ ಇಲ್ಲಲ್ಲ ಇತ್ತನವೇ ಯಾನು ಪನ್ಪೆ ಇರು ಪನ್ಪು ಜರಾತಿ ಇಂದೇ ಒಂಜಿ ವಿಷಯ ಪನ್ಪೆ ಬುಡೆದ್ದಿನ ಕಿರಿಕಿರಿ ಏ ತಾಪುನು ಪನ್ಪುನೇಕ್ ಒರ ಸ್ವರ್ಗೋಡು ದೆಯ್ಯೇಂದ್ರೆ ದೆಯ್ಯೇಂದ್ರೆ ಗೊತ್ತುನಾ ದೇವೇಂದ್ರೆ ಅವು ಕನ್ನಡೋಡು ತುಳುಟು ದೆಯ್ಯೇಂದ್ರೆ ಎಂದೇ ಪನ್ಪುನು ಆ ದೆಯ್ಯೇಂದ್ರೆ ಅವರ ಮಾತ ನರ ಕೊಡುತ್ತು ನಕ್ಲೇನ್ ಲೆತ್ತದ ಪಂಡೆಗೆ ಎಲ್ಲೆ ಒಂಜಿ ದಿನ ಮಾತೆರೆಗ್ಲ ಬರೋಲಿ ಸ್ವರ್ಗೋಗು ಸ್ವರ್ಗ ದೂತು ಪೋಲಿ ಮಾತೆರ್ಲ ಬಲೆ ಸ್ವರ್ಗೋಗು ಒಂದು ಮುಕ್ತ ಅವಕಾಶ ಅಚ್ಚ ಮಾತ ಕಾತೀರು ಸ್ವರ್ಗತ್ತ ಪೋಯರನ್ ಬಾರಿ ಬಾಕಿಲ್ದ ಕೈತಲ್ ಉಂತಿಯರು ಯಾಣ ದುಂಬು ಯಾಣ ದುಂಬು ನುರ್ಕೊಂದುಲ್ಲೇರು ಬಾಕಿಲ್ ದತ್ತನ ಮನದಾನಿ ಪುಲ್ಯಕಾಂಡೆ ಸ್ವರ್ಗದ ಬಾಕಿಲ್ ದತ್ತಿ ಬೆಟ್ಟಿಗೆ ಒರಿ ಮಾತೆರೆಲ್ಲ ನುರ್ಕುದು ಉರ್ಬುದು ಬೆಲ್ತೇವ್ಲ ಸ್ವರ್ಗದ ಉಳೈಪೋಯ್ ಮಾತೆರ್ಲ ಪೋಂದುಲ್ಲೇರು ಇಂಬಿಯ ಸುರುಕು ಬೆಲ್ತಿನ ಏತ್ ಬೀಸ ಬಲ್ತಿದೆ ಆತೇ ಬೀಸ ಪಿರ ಬಲ್ತೊಂಬರಂದುಲ್ಲೆ ಒರಿ ಉಂತದ್ಕೆಂಡಿ ಅಂದಣ್ಣ ಈರು ನುರ್ಕುದು ದುಂಬು ಬೆಲ್ತಾರೆ ಕೂಡ ಆತೇ ಬೀಸ ಪಿರ ಬರಂದುಲ್ಲಾರ ದಾಯಿ ಐಕಾಯ ಬಂಡೆಗೆ ಅಣ್ಣ ಈ ದಾನೆಂದು ಪನ್ಪುನಣ್ಣ ಅಲ್ಪ ಎನ್ನ ಬುಡೆದ್ದಿ ಉಳ್ಳಾಳು ಬುಡೆದ್ದಿತ್ತನ ಜಾಗ ಸ್ವರ್ಗ ಅಂಡಲ್ಲ ಅವು ಎಂಕ್ ನರಕನೆ ಹಿಡ್ದು ಈ ನರಕನೆ ಒಂದು ಬಲ್ತೊಂದಿಂಚು ಬತ್ತಿ ಅಂಚ ಪನೊಡ್ಚಿ ಏರ್ಡಲ ಇರ್ನ ಬುಡೆದ್ದಿನ ಮಿನಿ ಪಂಡ್ರಾಡೆ ಮಾರಿ ಎಲ್ಲ ಪಿದಾಯಿ ವಾಡುವೆ ಯಾನು ಬಂಡೆ ಅಂದ್ ಮಂಡಿದ್ ಬುಡ್ಲಿ ಬೊರೊರ ತೂನಗ ಬೇಜಾರ್ಲಾಪುನು ಬೇರೆ ಜೀವನನೇ ಬೊಡ್ಚಿನ್ ತೋಜುನು. ನರಮಾನಿ ಇತ್ತೆತ್ತೆ ಬಿಲೆ ಕೊರಿಯರೆ ಕೊರ್ಪುನು ಬಾರಿ ಕಮ್ಮಿ. ನರಮಾನಿಯಾಗಿ ಇತ್ತೆ ಬಿಲೆ ತಿಕ್ಕೊಡ್ನಾಡ ಒಂಜ ಕೈಟ್ ಕಾಸು ಬೋಡು ಜಿನ ಮೇಯ್ಟ್ ಮಾಸ ಬೋಡು ನಮ್ಮಡ ರಡ್ಡಿಲದ್ದಿ ಅಂದಪ್ಪ ಇಂದೇ ಕೈಟ್ ಕಾಸುತ್ತನಾಗಿ ಏತ್ ಬಿಲೆ ಕೊರ್ಪೇರ್ದು ಮಂಡನ ಎಂಚೆಂಚಿನ ಅನ್ಯಾಯ ಮಲ್ತಲಾಗಿ ಬಿಲೆನೆತ್ತೆ ಸಮಾಜೋಡು ಪುಕ್ಕ ದಾಯ ಬಂಡ ಆಯನ ಕೈಟ್ ತಿರ್ಗಿಯರೆ ಕಾಸುಂಡು ಆಯ ಪಾತೆರನ್ನ ಜಗಡ ಆಯನ ಕೈಟ್ ಕಾಸು ಪಾತೆರ್ನು. ನಾನೊಂಜಿ ಸೇ ಪನ್ಪೆನ್ನ ಅಹಂಕಾರ ಈ ಲಡೈ ಪೆಟ್ಟು ಮಾತ ದಾಯಿ ಇದೊಂಜಿ ಕತೆ ಪನ್ಪೆ ಕೇಳ್ನಿ ಪುರುಸೋತುಂಡ ತೇರಿಗೆ ಇಂದೇ ಒಂಜಿ ಜೌಲ್ದ ಅಂಗಡಿ ತಿನ್ನು ಕುಂಟು ಮಾರನ ಜಾಗ ಅಲ್ಪ ಒರಿ ಬತ್ತೆ ಬತ್ತದ ಒಂಜಿ 500 ಕೊರಿಯೆ 500 ಕೊರ್ದು ಬಂಡೆ ಅಣ್ಣ ಹೆಂಗೆ ಕೊಂಚ ಅಂಗಿ ಕೊರ್ಲಿಂದ ಅಂಗಿ ದೆತ್ತೊಂದು ಪೋಯ್ ದೆತ್ತೊಂದು ಪೂರ್ಣಗಾಯ ಬಂಡೆ ಅಣ್ಣ ಈ ಅಂಗಿ ಹೆಂಗೆ ಆಪುಜಿ ನಂಡ ಪಿರಪ ತೊಂಬರ್ಪೆ ಈರೆನ್ನ ದುಡ್ಡು ಕೊಡು ಆವು ಬಂಡೆ ಅಂಗಡಿದೆ ಇಂಬೆ ಬತ್ತೆ ಅಂಗಿ ದೆತ್ತೊಂದು 500 ಕೊರ್ದು ಪೋಯ್ ಪೋಯ್ ಬೆಟ್ಟಿಗೆ ಅಂಗಡಿದ ದನಿ ಕುಲ್ದಾನೆ ಮಲ್ತೇರಿ ಅಂಗಡಿ ಬೇಲೆ ಮಲ್ಪನ ಪೊಣ್ಣಗ ಆ ತಿಂಗೊಲ್ದ ಸಂಬಳ ಬಾಕಿಂಡು ಐಟ್ ಒಂಜಿ 500 ಎಂದೆ ತೆರಂದ 500 ಮಂಡು ಕೊರಿ ಭಾರಿ ಖುಷಿ ಅಂಡತ್ತೆ ಪೊಣ್ಣಗ ಪೊಣ್ಣು ಖುಷಿಟ್ಟು 500 ಎಂದೆ ತೊಂಡಲ್ಲ ದೇತೊಂಪೋ ದುಂಬಾಲಿ ಅಂಗಡಿ ಹಿಡಿದು ತಿಂಗಳು ಅರಿ ಸಾಮಾನು ಕೊಣತ್ತನ ಉಂಡೆ ಖರ್ಚಿ ಅವೊಂಜಿ 500 ಬಾಕಿತ್ತನ ಅಂಗಡಿ ದಾರೆ ಕೊಣದು ಕೊರಿಯರು ಅಂಗಡಿ ದಾರೆಗಳ ಭಾರಿ ಖುಷಿ ಅಂಡ್ ಬಾಕಿತ್ತನ ಬತ್ತನತ್ತ ಭಾರಿ ಸಂತೋಷ ಬೇರೆ ಕೊನೇರು ಅಂಗಡಿಗೆ ಪೇರು ಪಾಡ್ನಾಗ ಬಾಕಿತ್ತನ 500 ಆಯನ ಕೈಕು ಕೊರಿಯರು ಆಯಾಗಲ ಖುಷಿ ಅಂಡ್ ಎನ್ನ ಬಾಕಿತ್ತನ ಬತ್ತನತ್ತ ಇಂಬಿಯೇ ಕೊನೋದು ದಾದ ಮಲ್ತಿ ಇಂಬೆ ಅಂಗ ಆಯಾ ಪೇರುದಾಯ 500 ಕೊನೋದು ಅಲ್ಪ ಆರೆಗೆ ಜೌಲ್ದ ಅಂಗಡಿ ದಾರೆ ಕೊರ್ರೆ ಬಾಕಿತ್ತನ 500 ಕೂಡ ಕೊನೋದು ಆರೆಗೆ ಕೊರಿ ಅಣ್ಣ ಯಾ ನೀರು ಗಾಣಿ ಕುಂಟಂಗಿ ಕೊನ್ನ ಏನ ತೊಂಜ 500 ಬಾಕಿ ಉಂಡತ್ತೆ ದೇತೊಳ್ಳಿ ಆ ಪೇರು ಮಾರನಾಗಲ ಖುಷಿ ಅಂಡ ಅಂಗಡಿದ ದನಿಕುಲೆಗಲ ಖುಷಿ ಅಂಡ ಇಂಬೆ ಬಾಕಿತ್ತನೇನು ಕೊರಿಯತ್ತ ಏತು ಒಂಜಿ ಗಲಿಗೇಡು ತೂಲೆಂಬೆರೆ ಜೂವದ್ದನ್ನ ಒಂಜಿ ಕಾಕಾಜಿ ತುಂಡ ನನ್ನೊಂಜಿ ಎಂಚಿನ ಒಂಜಿ ನರಮಾನ್ಯ ಏತು ಜನಕ್ಕುಲ್ನ ಮೋನೆಡು ಸಂತೋಷ ಉಂಟು ಮಲ್ತುಂಡು ಅಂದಾತಿ ಒಂಜಿ ಗಲಿಗೇಡು ಜುವದ್ದನ್ನ ಕಾಕಾಜಿದ ತುಂಡೊಂಜಿ ಆತು ಜನತ ಮನಸ್ಸು ಮೋನೆಡು ಸಂತೋಷ ಮೂಡನಗ ಜುವತ್ತಿನ ನಮ ಒಂಜಿ ದಿನೊಟ್ಟು ಏತು ಜನತ ಮೋನೆಡು ತೆಲಿಕೆ ಮೂಡ ಬಣ್ಣ ಪಕ್ಕಡೆ ಆ ಐಟೆ ಬಣ್ಣಗ ಕರ್ಮ ಬತ್ತಿ ಮೇನ ಬಂಡಾರ ಇಂಬೆ ಐಪೇಟೆ ಬಣ್ಣ ಸೇವೇನೆ ಮರನೆ ಅಂಚ ಮಲ್ದಿ ಇಂಚ ಮಲ್ದಿ ಈ ಪೆಟ್ಟು ಗಲಾಟೆ ಮಾತ ದಾಯಿ ದಾಯಿ ನಾನೊಂಜಿ ಗೊತ್ತುಂಡಿ ಒರಿಯನ ಬಗ್ಗೆ ಬೊಡ್ಚನ್ನ ಪಿರೋಡ್ದು ಪನ್ಪುನೆ ಏರಿ ಬೇಲೆದ್ಯನ್ನೇ ఆయన ಇಲ್ಲಲ್ಲ ಮಂಡೆ ವೆಚ್ಚ ಜೋರುతుందనే ಬುಕೊರಿಯನ್ ಇಲ್ಲದ ಬಗ್ಗೆ ಮಂಡೆ ಹೆಚ್ಚ ಮಲ್ಪೆರೆ ಪೂಪುಜಿ ಎನ್ನ ಅವಸ್ಥೆ ಎಲ್ಲ ಅಂಚನೆ ಆತನಿ ಬುಡೆದ್ದಿ ತೀರ್ಪಾಯಲೆ ಇತ್ತೆ ಒರೊರ ತೂನಗ ಆಪುನು ಮಾರಿ ಎಂದೆಡ್ದು ಬುಡೆದ್ದಿ ಇತ್ತುದುನೇ ಆತುನು ಪೋನಾಗ ಒಂಜಿ ಇಂದೇ ಒಂಜಿ ಬಾಲೆನು ಪೆದಿಡ್ದು ಬಾರ್ದು ಪೋಯಲ ಬಾಲೆ ಮಗೆ ಕೇಚೂನ್ ಮಗೆ ಮಗೆ ಅಂದ ಎಂಚಿನ ಪನ್ಪರ್ ಬೇರೆ ಎನ್ನ ಅಪ್ಪೆ ಕಾಲೋಗಿ ಯಾವಂದಾತು ನಿಂಗೆ ಒಂಜೊಂಜಿ ಪಾತೇರು ಎಂಬೇರೆ ಎಂಚಿನ ಅಂದಿದ್ದಿ ಅಂತಿಂದು ಊರಿಡಿಕ್ಕೆ ಎನ್ನ ಮರ್ಯಾದೆ ದೆತ್ತದಾಂಡು ಎಂಕಾಯ ಎನ್ನ ಕೈತಡೆ ಬರ್ಪುಣು ಮಣ್ಣಗ ಪೋಡಿಗೆ ಆಪುಣು ಬೇರೆ ಓಡೆ ಪೋತೆ ಅಂದು ಗೊತ್ತಾಪುಜಿ ಇತ್ತೆ ಬತ್ತೆನ ಮಾತ್ರ ಕತೆ ಕೆಟ್ಟು ತಾರೆ ಹಾಳಾಪುನಿ ಎಂಚಿನ ಮಲ್ಪುಣು ಗೊತ್ತಾಪು. ಕರಗಡ್ಡನೆ ಬೂರುದೇ ಅಪ್ಪಾಜಿಡ ಆ ಆ ಆ ಕಾರಗಡ್ಡನೆ ಬೋರುದೆ ಅಪ್ಪಾಜಿಡ ಬಾರಿ ಮೋಕೆಡೆ ಕೇಳುವೆ ಅಪ್ಪಾಜಿಡ ಬಾರಿ ಮೋಕೆಡು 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 ಕೇಳುವೆ ಕೇಳುವೆ ಕೇಳುವೆ. ಸಾರೋನು ಕೇಳುವೆ ಮಗಕ ಮದ್ಮೆನೆ ಮಲ್ಪಿ ಸಾರೋನು ಕೇಳುವೆ ಮಗಕ ಮದ್ಮೆನೆ ಬೊಡ್ಚಿ ಮದ್ಮೆ ಬೊಡ್ಚಿ ಬೊಡ್ಚಿ ಓಡ ಓಡ ಮದ್ಮೆನೆ ಮಲ್ಪುಲಿಯೇ ಬೀರೆ ಕೇಚುಲ ಪಂಡಿ ಕೊಲ್ಲುದ ಪೊಂಡನೆ ಎಂಚ ಬೂರಿಯೇ ತಾಗ ನಮ್ಮ ಹೇಳ್ಪಲ್ಲ ಛೇ ಮೇರೆ ಎಂಚಿನ ಪಾತಿರ್ನಿ ಬೂರಿಯ ಅಮ್ಮೇರೆ ಅಡ್ಡ ಬೂರಿಯೇ ಪಾದವು ಅಡ್ಡ ಬೂರಿ ಅಂದ ಬಲ್ಲ ಹಾ ಹಾ ನಾನಂడి ದಾನ ಮಂಡ ಪಂಡಿನ ಪನೀತ್ ಹೆಚ್ಚಿಗೆ ಮೇಂಡ ಐನು ಪತ್ತೊಂದು ವರತ್ತ ಹಾ ಅವು ಹೆಚ್ಚಿಗೆ ಆಮೇಲೆ ದಾನೆ ಎಂಚಾಂಡ್ ಎಂಜಿನ ಯಾನ್ ಅಂಚಿ ಇಚ್ಚಿನ್ ತಾನೆ ಆನಮನೆ ಮಸೆಪುಣಿ ಆ ನಮ್ನೆ ಮಸೆಪ್ಪುನತ್ತು ಮಾರೆ ಅಮ್ಮೆ ಒರಿ ಮುಲ್ಪ ಗುಂಡು ಕಲ್ಲದಂಚ ಕುಳ್ಳುದಿ ಈ ಬತ್ತದ ಎಂಜಿನ ಬೂರಿಯೆ ಆತ ಬೊಕ್ಕ ಅಮ್ಮೆರ ಕೊಂಚ ಮರ್ಯಾದೆ ಕೊರಡಂಚ ಗೊತ್ತ ನನಗೆ ಮರ್ಯಾದೆ ಕೊರನೆ ಗೊತ್ತಿತ್ತಿನೇ ತೇ ಇರ್ನ ಕಾರ್ಗ್ ಬೂರ್ನಿ ಹಾ ಇತ್ತಿನ ನಾನು ಇರ್ ಬಂತ ಜರ ಊರ್ ತಿರ್ಗದ ಬರಡು ಬೆಪ್ಪಗ ನಿಕ್ ಬುದ್ಧಿ ಬರ್ಪುನು ಅಂದು ಊರ್ ತಿರ್ಗಿನೇ ತಿತ್ತ ಗೊತ್ತಾಯಿ ಹಾ. ಅಮ್ಮೆರಿಗೆ ನಮ್ಮನೆ ಮರ್ಯಾದೆ ಕೊರಡು ಹಾ ಹಾ ಅಂಚಾದ ಕಾರ್ ಗಡ್ಡ ಬೂರಿ ಹಾ. ಇರಾಗ ಎನ್ನ ಬಗ್ಗೆ ಎಂಚಿನ ಯೋಚನೆ ಉಂಡ ದಾಗೆ ಎಂಚಿರ ಅಮ್ಮೆಂದು ಮನೆಯಲ್ಲಿ ನಾಚಿಗೆ ರಾಮ ರಾಮ ಬೊಕ್ಕ ಏತ್ ಜನ ಅಮ್ಮನ್ ಉಳ್ಳೇರು ಅತ್ತ ನಿಕೇತ ಜನ ಉಳ್ಳೇರು ನೆಂಕ್ ಗೊತ್ತುಜ್ಜಿ ಎಂಕಿ ವರಿಯೆ ಮಗೆ ಪುನವ ಅಂಚತ್ತಿ ಏತು ಜೋಕ್ಲಿಗೆ ತಮ್ಮಲ್ ಉಳ್ಳೇರು ಬಂಡಿ ಹಾ ಅಕಲ್ ಮಾತ ಏತು ಬರಲು ಅಕಲ ಜೋಕ್ಲನ್ನ ಸಾಕೊಂದುಳ್ಳೇರು ಹಾ ಇರೆಗ ಒವ್ವಾಂಡಲ ಉಂಡ ದಾದವು ಎನ್ನ ಬಗ್ಗೆ ಒಂಚೂರಂಡ ಯೋಚನೆ ಮಾಡ್ದ ನಿನ್ನ ಬಗ್ಗೆ ಯೋಚನೆ ದಿನಾಲ ಮಲ್ಪ ಮರೆ ಅಂಚಿತ್ತಿನ ಸಂಗತಿ ಎಂಚಿನ ಮರೆ they ದಾದಾತಂಡಿ ಇರೆ ನನ್ನ ಸಮ ತೂತು ಜರ ಅಂದು ದಯೆ they ನಾನು ಅಂಜೋ ಅತ್ತೆ ಎಂಚ ನಾನು ಅಂಜೋ ಅತ್ತೆ ಅಂದ್ ಹೈಟ್ ದಾದ ವಿಶೇಷ ಉಂಡುಂಬೆ ಪೊಂಜ ವಾಂಡಂದಾಂಡ ಒಂಜಿ ಊರುಗು ಊರು ಊರುಗು ಒಂಜಿ ಬಜಿಲು ಪಟ್ಟಣ ಒಂಜಿ ಕ್ರಮ ಉಂಡುಗೆ ಈ ಅಂಜೋ ವಾತೆ ಅಂದ್ ಮಂಡದ ಹೈಟ್ ದಾದ ಅನ್ಪೆರುಂಡು ಅಂಚತ್ತಂದರೆ ಅಮ್ಮೆ ರಾಯ್ ಬೊಕ್ಕ ಏತ್ ಮಾತ ಇದು ಇದು ಇರಗ್ ಮಂಡೆ ಚಜ್ಜ ಅಂಡು ಏತ್ ಮಾತ ವ್ಯವಸ್ಥೆ ಅವ್ರು ಅಂಜು ಆಯ್ ಬೊಕ್ಕ ಅಂದು ಮತ್ತೆ ಅಮ್ಮ ಅಲ್ಲ ಇನ್ ಮಾತ ಪಂಡ್ಕೊರೊಚ್ಚ ಹಾ. ಐನಿ ಯಾನ್ ಪಂಡ್ಪುಣಿ ಹಾ, ಹಾ. ಅಂಚಾದ ಇಂಕ್ ನನ ದುಂಬದ ವ್ಯವಸ್ಥೆ ಅವ್ರಚ ಅಂದು ಯಾನ್ ಇಂಚೆನ ಕುಳ್ಳು ಆಪುಂಡ ಇಂಚನ ಕುಲ್ಲನತ್ತೆ ಬೆನಿಯರ ಬೋಡಿ ಬೆನಿಯರ ಬೋಪೆ ಬೆನ್ನೋಡಂತೆ ಬೆನಿಯರ ಬೋಪೆ ಬೆನ್ಪುಣಿ ಒಟ್ಟು ಕೆಲವು ಮಾತ ಬೇಲೆ ಉಂಟತ್ತ ದಾದ ಯಾರನ್ ಮರೆ ಈರಿ ತಮ್ಮಿರಾತ ಜರ ಅಂದು ಎಂಕ್ಲ ಅಮ್ಮೆಂದ ಅವಡೊಂದು ಜ ಅವು ಎನ್ನ ಮಗೆ ಮಲ್ಲೆ ಆತಿ ಹಾ. ಬಗದ್ರೆ ಮಣ್ಣೆ ತಪ್ಪುಂಡ ಅಂದ ಬಕ್ಕ ಮೂಂಕು ದಡಿಟ್ಟು ಕಪ್ಪಾಯಿನಕ್ಕೆ ಸಾರ್ಥಕ ನಮ್ಮೆ ಮುಕುದ ಇರು ಮೀಸೇನು ಮಂಡಿನಿ ಮೀಸೆನಾ ಹಾ ಮೀಸೆ ಮತ್ತು ಸುಮಾರು ದಿನ ಆಯ್ತಾ ಹಾ ಅಂಚಾದಿ ಇತ್ತೆ ಇತ್ತೆ ನಿಕ್ ಇತ್ತೆ ಮದಿಮೆ ಆವೋಡುಂದು I ಮದುವೆ ಆವೋಡು. ಈ ಬನ್ ಪುನತ ಇಂದ ಮಗ ನಿನ್ನ ಮದಿಮೆದ ಬಗ್ಗೆ ಯಾನ ಆಲೋಚನೆ ಮಲ್ಪಂದೆ ಕುಲ್ಲುದಿಜಿ ಏತ್ ದಿಕ್ಕಡು ಪೊದು ತುಯ್ಯೆ ಇತ್ತೆ ಇಂಚಿ ಒಂಜಿ ವರ್ಷದ ಇಂಚಿ ಉಂತ ಏನಾರ್ದ ಆಪುಜಿ ಒಲ್ಪ ಪಣ್ಣು ತುಯ್ಯರ ಪಂಡಲ ಪನ್ಪುನೆಂಜಿನ ಎಂಚಿನ? ಇರ್ನ ಮಗೇನ ಆಯಾಗಿ ಆ ಮರಲಾಗಿ ಆ ಪೆದ್ದಾಗಿ ಆ ಪೆದ್ದ ಗುಂಡಾಗಿ ಆಯಾಗ ಪಣ್ಣು ಕೊರ್ಪುನ ಪಣ್ಣು ತಿಂದಾಂಡ ಕಲ್ಲು ಕಟ್ಟದ ಗುಂಡಿಗಾಡು ಅನ್ನೊಂದುಳ್ಳಿ ದಾದಾಲ್ ಪೊಡಿಯಾನೆ నువ్వు అక్కలు బండి నేను బండు తీరే పండున్నా ಅಕ್ಕಲು ಬಂಡೆ ನೇನೆಂಡ ಅಂಚ ಬಂದ್ಬಿಡ್ಲ ಹಿರಿಯನ್ ಏತು ಜನ ಎಂಡ ಬಂತೇರಿ ನಿನ್ನ ಅಮ್ಮಗೂ ಸ್ವಯ ಉಂಡ ಆಯನ್ ದರಿದ್ರ ಬತ್ತಿನ ಆಯ್ಲ ಒಂಜಿ ಅಮ್ಮೇನ ಆ ಎಂಚ ಅಮ್ಮೆ ಆಯಿ ನಿನ್ನ ಅಮ್ಮೆ ಎಂಚ ಆಯಿ ಆ ಬೇತೇರ್ನಾತ್ರ ಅಮ್ಮೆ ಬಂತದೆ ಆಯನ ಮುಸುಂಟದೊಂಜಿ ಸುರ್ಪ ನಾವು ಆಯ್ಲ ಒಂಜಿ ಅಮ್ಮೇನಂತ ಏತು ಜಂಟ ಬಂತೀರಿ ಆ ನಿನ್ನ ಊಟ ಎರಡು ಬಂತೇನ ಗೊತ್ತಾಪುನ ಬಡ್ಚಿ ಇರೋಲ್ಲ ಇಂಕ್ ಬೋರ್ಡ್ ಒಂದು ಕಡೆ ಉಂಟ ಆತ ಐಕ್ ಬಡದು ಆಮೇಲೆ ಓ. ಇತ್ತೇನು ಮದ್ಮದ ಬಗ್ಗೆ ಯೋಚನೆ ಮಾಡು ಮದ್ಮೆದ ಬಗ್ಗೆ ಯೋಚನೆ ಮಲ್ತೊಂದುಂಡುಂಬೆ ಆಂಡ ಪೊಣ್ಣು ತಿಕ್ಕು ಜತ್ತ ದಾದ ಆಲ್ಪುನಿ ಏ ಮದುವೆ ಬೋಡು ಅಂದ ಮದಿಮೆ ಆಂಡ ದಾಂಡ ದಾದ ಆಲ್ಪೋಯಿ ಓ ಮದಿಮೆ ಆಂಡ ಈ ದಾದ ಮಲ್ಪುವ ಮದಿಮೆ ಬಂಡ ಎಂಚಿನ ಅಂದ್ ಗೊತ್ತುಂಡ ನಿಕ್ಕಿ ಮದುವೆ ಬಂಡೆ ಎಂಚಿನ ಉಂಡು ಎಂಚಿನವು ಮದುವೆ ಬಂಡೆ ಭಾರಿ ಸುಲಭ ಎಂಚೆ ಮದುವೆ ಅಂದ್ ಬಂಡ ಇತ್ತ ಒಂಜಿ ಪೊಣ್ಣು ಓಲು ಎಡ್ಡೆಂತ್ರ ಪೊಣ್ಣು ಉಳ್ಳಾಲು ಅಲ್ಲಿ ನಾಡೊಂದು ಪೋಪುನ ಬೇಲೆ ಅವು ಎರಡು ಆಂಡ ತೆರಿಯುನ್ ಇಂತಿನ ಜಾಗಡ ಒಂಜಿ ಪೊಣ್ಣು ಉಳ್ಳಾಲಿಗೆ ಆ ಪೊಣ್ಣು ತೀರ ಎಂಕಲ್ ಪೋಪುನಿ ಎಂಕಲ್ ಪೊಣ್ಣು ತೀರ ಪೋಣದ ಅಕ್ಲ ಇಲ್ಲಾಲ್ ಕುಲ್ಲಾದು ಎಂಕಲ್ ಪಾತಿರ್ ಬಾಯ್ ಪಾತಿರ್ ದಾಯ್ ಬಕ್ಕ ಬಾಜಲ್ ಬರ್ಪುನು ಐನ್ ಬಾಜಲ್ ಪರ್ಪುನಿ ಯಾನ್ ಪೊಣ್ಣನ್ ತೂಪುನಿ ಪೊಣ್ಣು ಏನನ್ ತೂಪುನಿ ಐದು ಬಕ್ಕ ಎಂಕಲ್ ಒಂಜಿ ಕಣ್ಣು ಸಣ್ಣ ಮಾತ ಸಣ್ಣ ಐದು ಬಕ್ಕ ಹಿರಿಯಕಲ್ ಪಾತಿರ್ನು ಎಂಚ ಎಂಕಲ್ ಒಂಚ ಕುರ್ಪುನ ಬತ್ತುನ ಐನು ಮಾತ ಪಾತಿರ್ನು ಐದು ಬಕ್ಕ ಮದಿಮೆ ಮದಿಮೆ ಅಂದ್ ಒಳ್ಳೆ ದಿಬ್ಬಣ ಹೋಪುನಿ ದಿಬ್ಬಣ ಕಂಡದ ಪುಣಿಟ್ ಪುಂಜೋಲು ಮಾತ ಪಿದಾರ್ನಿ ಮದಿಮೆ ದಾನಿ ಮಾತ ಅಲ್ಪರ್ದ ಪಿದಾರ್ ಹೋಪುನಿ ನಮ್ಮ ಮದಿಮೆ ದೊಂಪೋಗ್ ಬೋದು ಎತ್ತುನಿ ಐದು ಬಕ್ಕ ಹಿರಿಯಕಲ್ನ ಸಮ್ಮುಕೊಡು ನಮ್ಮ ತಾಳಿ ಕಟ್ಟುನಿ ತಾಳಿ ಕಟ್ಟು ದಾಯ್ಬಕ್ಕ ನಂಗೆ ಉಡುಗೊರೆ ಕೊರ್ಪುನಿ ಉಡುಗೊರೆ ಕೊಡ್ದಾಯ್ಬಕ್ಕ ಅಲ್ಪಡ್ತ ಸೀದಾ ಬರ್ಪುನಿ ನಮ್ಮ ಇಲ್ಲಡೆ ಹಾತ್ ಬರ್ತಾನ ಬಯ್ಯ ಒಂದು ಬರ್ಪುನು ಬಯ್ಯ ಒಂದು ಬಣ್ಣಗ ಬಕ್ಕ ಇಂಕ್ಲ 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 ಆತಿಗೆ ತೂ ಒಂದು ಹೊತ್ತೊಂದು ಪುಣಿ ಐದು ಬಕ್ಕ ಹಾಲೆಟ ಪನ್ಪುನಿ ಅನ್ನ ಇತ್ತ ಕತ್ತಲೆ ಹಾಪುನು ಈ ಗಡಿ ಬಿಡಿ ಅನ್ಪುಚ್ಚಿ ಇತ್ತ ಕತ್ತಲೆ ಹಾಪುನು ಕತ್ತಲೆ ಕತ್ತಲೆ ಹಾಪುನು ಪನ್ಪುನಿ ಐದು ಬಕ್ಕ ಅಲ್ಲಿ ಪೇರು ಪತ್ತೊಂದು ಬರ್ಪುನಿ ಪೇರು ಪತ್ತೊಂದು ಬರ್ಪುನಿ ಆ ಪೇರ್ನಿ ಅಲ್ಲ ಪರ್ಪುನಿ ಅಲ್ಲ ಪರ್ಪುನಿ ಐದು ಬಕ್ಕ ಅಲ್ಲಿ ಬಂಜಿನಾಳ ಹಾಪುನಿ ಉಂತಾಳ ಬೇರ ದನ್ನ ಓ ದೇವರೇ ಏನು ಮದಿಮೇನ ಮಂಡ ಎಂಚಿನಂದು ಗೊತ್ತುಂಡಂದು ಕೇನಿ ಬೆಟ್ಟಿಗೆ ಆಯೆ ಪೇರು ಬರ್ದು ಬಂಜಿನಾಳಾದು ಪೆದ್ಯರೆ ಮುಟ್ಟ ಎತ್ತುದಾಂಡತ್ತ ಮಾರೆ ಅತ್ತೆ. ಒಂಜಿ ಗಳಿಗೆ ಮಣಿಪಂದ ಕುಲ್ಲಡೆ ಎಂಕೆಲ್ಲಂಜಿ ಕಕ್ಕೆಗೆ ನುಪ್ಪಳ ಈ ಮುಳ್ಪನೆ ದೀಪನ ಅಂದು ಅತ್ತತ್ತೆ ಅನ್ನ ಕೇನ್ನಕ್ಲ ಅಂತಿನ ಬಂತೇರಿ ಇಂಚ ಮತ್ತೆ ಕ್ರಮ ಒಂದು ಆ. ಈರು ಬಂತಿಜಾರು ಅಂಚಾದಿ ಕ್ರಮ ಹೆಂಗ್ ಗೊತ್ತು ಅದು ಕ್ರಮ ಗೊತ್ತುಂಡು ಮಾರೆ ಪೊಣ್ಣು ತಿಕ್ಕೊಡತ್ತ ಮಾತಾ ದಿಕ್ಕಡ್ಲ ಪಂಪನತೆ ಆಯಾಗ ಪೋರ್ಪುನ ಪೊಣ್ಣುಜ್ಜಿ ಆಯಾಗ ಕೋರ್ಪುನ ಪೊಣ್ಣುಜ್ಜಿ ಮನ್ ಬೇರೆ ಅಂದಾದ ಅಲ್ಪೋಡು ಏರು ಬನ್ನಿ ಏನು ಪೊಣ್ಣ ನ್ಯಾಂದುಪೆ ಹಾ ಮಲ್ಲಾಯನ ಮಗಳೇ ತೂತೆಯೇ ಎಲ್ಲಿಯ ಪ್ರಾಯೋದಾಳೆ ತೂತೆಯೇ ಎಲ್ಲಿಯ ಪ್ರಾಯೋದಾಳೆ ಆ, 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 ಆ. ಪೋಪುನ ತೂನಾಗ ಯಾನಿ ಏರ್ಲ ಈತ್ ಬೊರ್ತು ಗುಂಬೆ ಕೊಂಚ ನೂದು ಮದಿ ಮೇದ ತೊಟ್ಟು ಕೆಲವು ದಿಕ್ಕಡು ಪೊದುತು ಏರ ಪೋಯಿನಲ್ಪ ಮೇ ಮಲ್ಪುನ ಅಬತ್ತಾರ ಮಿನಿ ತೂಂಡ ಧರ್ಮಗು ಇಂತನೆ ತತ್ತಿನಿ ಕೆಲವು ಪೊದು ಏನಾರು ತುಕ ಏನಾರು ದಾತ್ರ ಒಂಜಿ ಪೊದು ಅಲ್ಪ ತತ್ತನ ತುಕ ಈ ಪನ ತುಕ ಎಂಚಿನ ಅಬತ್ತಾರ ಎಂಚಿನ ಅಬತ್ತಾರ ಇಂಚಿ ಪೊಗರ ಪೊಣ್ಣು ತೀರ ಬೋದಿತ್ತು ಪೊಣ್ಣು ಈ ಬಾಜಿಯಲ್ಲಿ ಪತೊಂದು ಬರೊಂದುಲ್ಲ ಅಲ್ಲಿ ಅಲ್ಪನೆ ಜಾರ್ದು ಪಟಕ್ಕಂದು ಬೂರ್ದಿನ ಮೇರೆ ಅಲ್ಲಿ ಬಾಜಲ್ ಪತೊಂದು ಬಂದಾಗಲೇ ಮೇರೆ ನಾವು ದೊಲ್ಲೆ ಹರಿದು ಆ ತರ ಮುಟ್ಟ ಮುಟ್ಟು ಅటు ಜಾರ್ದು ಬೂರ್ದಿನತ್ತೆ ಅಂಚಿನ ದೊಲ್ಲೆ ಹರಿದಿನ ಅತ್ತಂಬೆವು ಮರ್ಮಲೆ ಕುಂಬಳೆ ಅವು ಜ್ಞಾನ ಭಯಂಗ ಅದು ತೂನ ಕೊಂಚೂರು ಹರಿಂಡ ಇಟ್ಟದಾಯ್ತಾನೆ ಬೇರೆ ಐಕ ಜಾಗ್ರತೆ ಮಾಡ್ತು ಜಾಗ್ರತೆ ಮಲ್ಪ ಎನ್ನ ವಿಷಯ ನೋಡ್ತಿ ನಾಲ್ ಜನ ಎದುರು ಮರ್ಯಾದೆ ಈ ಅಂಚಿನ ಮಲ್ತಂಬೆ ಈ ಅಂಚಿನ ಮಲ್ತ ಇಂದೇ ಭಾಗ ಅಂತಾರೆ ಎಂಕ್ಲ ಒಂಜಿ ದಿಕ್ಕಕ್ಕೆ ಪೊದು ತುಯರ್ ಅಂತ ಪೋಯ ಪೊದು ತುಯರ್ ಪೋದು ಮಾತಾನಗ ಇತ್ತೆ ಮುಕ್ಕುಲ್ನ ತಿಗಾಲ್ದ ಗಟ್ಟ ಇತ್ತೆ ಮಾತಾಡು ಎಂಕ್ಲ ಪ್ರಾಯಡು ಉತ್ತುನ ಎಂಕ್ಲ ಪ್ರಾಯಡು ಅಮ್ಮೆ ಪೋದು ಪೊದು ತೂದು ಬತ್ತನ ಮದಿಮೆದ ಮಂಟಪಡವುಲ ಆ ಒಂಜಿ ಕುಂಟ ಅಡ್ಡ ಬಟ್ಟದು ತೆರೆತ್ತೆ ಎಂಕ್ಲ ಎಂಚಿನ ಒಂಜಿ ಪಾಠ ಎಂಕ್ಲ ನಾಲಿಗೆ ಬಲ್ಲು ಗಟ್ಟ ಬುಕ್ಕ ಏಪ ಮದಿ ತೂಪುನೆ ಮೋನೆ ಬಯಕೆ ದಾನಿ ಬಯಕೆ ದಾನಿ ನಿನ್ನ ಅಪ್ಪನ ಮೋನೆ ಬಯಕೆ ದಾನಿ ಗೊತ್ತುಂಡ ಬಯಕೆ ಕಾರಣ ಏರಿಂದ ಏರಿಗೆ ಗೊತ್ತು ಅಂಚ ಬೇತಾರೆ ಅವನು ಅಲ್ಲ ಕೊಂದು ಸೀದಾ ಪೋವೆ ಅಂಚನ ಯಾಕೆರ್ಲ ಹಾಕುವ ಮಾರೆ ಅತ್ತ ತಮ್ಮಿಂದು ಒಂದು ತೂವಾಯ ಇಂದೆ ವಿಷಯಕ್ಕೆ ಯಾನ್ ದಾಯ ಶುರು ಮಲ್ತೆ ಪೀಟಿಗೆ ಇಂಬೆ ಇಂಬೆ ಪೊಣ್ಣು ತುಯರ ಪೋದನ ಗೊತ್ತು ಎಂಕು ಎಂಕು ಪೊಣ್ಣೋಡ ಪಾತೇರಿರು ಪಾತೇರಿರು ಆಂದಪ್ಪ ಒಂಜಿ ಆನ ಪೊಣ್ಣು ಪಾತೇರು ಒಂಜಿ ಅರ್ಬು ಉಂಡೆ ಒಂಜಿ ಪೋಪಿ ಕಾಲದ ಮರ್ಲು ಯಾನ್ ಪಾತೇರ್ಲ ಇಂಬೆ ಏಪ ಬತ್ತಿನಿ ಪೊಣ್ಣುಲೆಡ ಒಂಜಿ ತುಯರ ಪೋಯಿನಾನಿ ಇಂಬೆ ಪೊನ್ನಡ ಪಾತೇರ ಪೋಯಿನಾನಿ ಇಂಬೆ ಮನದ್ದಾನಿ ಬೊಲ್ಪುಗು ಬತ್ತಿನಿ ಗೊತ್ತುನ ಎಂಚಿನ ಕರ್ಮೋಡು ಕರ್ಮೋಡು ಪಾತೇರ್ತೀನಿ ನಂಬಿ ಅಲ್ಡ ಭಗತರೆ ನಾನು ಮನದಾನಿ ಬೊಲ್ಪುಗು ಬೈದಿನಿಗೆ ಪೊಣ್ಣು ತೀರ ಪೋಯಿನವಳು ಮೇರಿ ಅಪ್ಪ ಬೈದೇರು ಗೊತ್ತುಂಡ ಮನದಾನಿ ಕತ್ತಲೆ ಬತ್ತಿನ ನಡಿ ಮುಟ್ಟುತ್ತೀನಿ ಮೇರು ಮದಿಮಲ್ನ ಅಪ್ಪೆಡಲ್ಲಿ ಪಾತೇರ್ದು ಕುಳ್ತೀನಿ ಅಂಚಿನ ಹಣೆ ಬರಗಟ್ಟ ದಾನೆ ಅಲ್ಪ ನನ್ನ ಉರುವಾನ ಗಂಚಿನೆಲ್ಲ ಮಲ್ತಿದ್ದು ಸೈ ಹೊಡ್ಚ ಉರುವಾಪುನೆ ಐತೆ ಎನ್ನ ಅಪ್ಪೆ ಬೇಗ ಪೋಯಿನಿ ಎನ್ನ ಅಪ್ಪೆ ಮೇರು ಕೆಡ್ತೀನಿ ಕಂಕಣೆ ಬೇರು ಕಂಕಣೆ ಬೇರು ಕೊಡ್ತಾರೆ ಕಂಕಣ ಎತ್ತಾರೆ ಮರಂಕಣೆ ಬಾರಿ ಅದ ಅವ್ವ ಬಿಡಿ ಮಾತಾ ಪನೊಡ್ಚಿ ಪನೊಡ್ಚ ಎಂಕ್ ಮಾತ ಪಂತೇರಿ ಇನ್ನ ಹಣೆ ಬರ ಇದು ನಾನು ಪಲ್ಲೆಕಾಗೆ ನಾನು ಗೊತ್ತಲ್ಲ ಆಂಡ್ ಮಾರೆ ಆಂಡ್ ಮಲ್ಲ ಜನ ಅಂಡ ಅವಳು ಮೂಲತ್ತು and May and and Nick ಎಂಕ್ ಒಂಜಿ ಒಂಜಿ ಎಂಕ್ ಒಂಜಿ ಸಮಾಧಾನ ಉಂಟು ಇನ್ಯಾನ್ಲ ನಿನ್ನ ಅಮ್ಮೆ ಎತ್ತಯ್ಯ ನಿಂಗೆ ಅವು ಸಮಾಧಾನ ಉಂಟು ಎಂಚಿನ ಬಂಡಾರ ಮಣಿಪುರಿ ನಿಕ್ಕ తెలిపుండాಗೆ ಈ ಜನ ಅಮ್ಮೆ ಆತುಂಡ ಬೇತಾಗ್ಲಿ ಇಂಕ ಅಮ್ಮೆ ಆತೋಯರ എനിക്ക് ಏತ ಜನ ಅಮ್ಮೆ ಆತ್ಪೇರು ಗೊತ್ತುಂಡೆ ನಾನು ಬೊರ್ಚಿ ಮೇರು ಉಪ್ಪೇರು ಜೋನ್ ಪುಣೇಟು ಮೇರು ಉಪ್ಪಾಡು ಪಂಡ ಮೇರು ಅಂತ ಉಂಡು ಅಂಚಾದ್ ನೀ ಅವತ್ತು ಇತ್ತೇನು ಪೊಣ್ಣುಂದು ಬಂಡಿಜ ಈರು ಎಲ್ಲರೂ ಬಂತಾರತೆ ಊರು ತಿರ್ಗೋಡ್ಮೆ ಕಾಲಿತ್ತು ಗುಲ್ಲು ನತ್ತು ಅಂಚೆ ನಾನು ಪೋಯಿನಿ ಪೋಯಿನಿ ಓಡೆ ಪೋಯಿನಿ ಬೈಲೂರ ಸೀಮೆ ಪೋಯಿನಿ ಬೈಲೂರು ಮುಟ್ಟ ಎತ್ತೇನ ಬೈಲೂರು ಮುಟ್ಟ ಬಾಯ್ ಬೈಲೂರು ಪೋತು ಅಲ್ಪ ತಕ್ಲು ಬಾಯಿ ಹುಷಾರು ತಕ್ಲತ್ತಿ ಅಪ್ಪ ದುಂಬು ಒಂಜಿ ವರ್ಷ ದುಂಬು ಏರಿಗ್ಲು ಹುಷಾರು ಇತ್ತು ಅಲ್ಪ ಮೇರಟ ಮರ್ಲಡ ಪಾತೇರನೆ ಗುರ್ತೆ ಬುಕ್ಕ ಎಂಚಿನ ಅಲ್ಪ ದಾಖಲು ಹುಷಾರು ಮಂಡ್ರೆ ದುಂಬು ದಾಖಲು ಹುಷಾರು ಇತ್ತಿಜೇರಾ ಅನ್ ಚತ್ತ ಮೇರೆ ಅಕ್ಲು ಒಯ್ಟು ಹುಷಾರುಲ್ಲೇಂದತ್ತು ವಿದ್ವತ್ತುಡಾವಡು ಗೊಬ್ಬುದ ಬಂತೋಡಾವಡು ಭಾರಿ ಹುಷಾರುಲ್ಲೇನು ಸಾಧಾರಣ ಕಾರ್ಲ ಕರಿ ಬುಕ್ಕ ಮತ್ತೆ ಹುಷಾರ್ ದಾಖಲೆ ಎಂಚಿ ಪನಿ ತೊಂಜಿ ಪಾತೇರು ಮತ್ತೆ ಉಂಟು ಪಿಸಿರ್ತಲೆಕ್ಕ ಮಾರ ಅಂಚಾತ್ ಯಾನ್ ಎರಡ ಪಾತೇರ ಹೋಯ್ಚು ಊರೆಂಚ ಉಂಟು ಜನಮಾನ ಎಂಚ ಉಂಟು ಅಂಚ ತಿರ್ಕೊಂಡು ತಿರ್ಕೊಂಡು ಬನ್ನಗ ಒಂಜಿ ಚೆಂಡದ ಗೊಬ್ಬು ಗಂಡು ನಡ್ತೊಂತು ಅಲ್ಪ ಪೋದು ಕುಲು ಒಂದು ತುಯೆ ನಮ್ಮನ್ನು ಮತ್ತೆ ಉಲೈ ಬಿಡು ಪಿರಾಯ್ಡು ಕುಲು ಉಂಟು ಮಂಗಳ ಕೊಲ್ಲ ನಿನ್ನ ಉಲೈ ಬಿಡುವೇರ ಈ ಮಂಗನ ಅಮ್ಮೆ ಮಂಗನಮ್ಮೆ ಮಂಗಿನಿ ಎಂಕ್ ಬೋಡ ಬದನೆ ಕೊರ್ದು ಗುದನೆಗೆ ತೊನ್ನ ಬೇಲೆ ಬೋಡೆ ಐಕೆ ಪನ್ಪು ಒಯ್ನು ಮಾತ ಪನ್ನುಡ ಇನ್ನು ಮಾತ್ರ ಪನ್ನು ಇಜ್ಜಿನ ಈರೆ ಹಣೆ ಬರ ಕಟ್ಟಿದ್ದು ಪಾಪ ಅಂಚ ನಾವು ಹುಲ್ಲೆತ್ತ ಇರು ಬೇಜಾರ ಅನ್ಪಡಲ್ಲಿ ಬೇಜಾರ ಚಕ್ ಎಂಕ್ ಒಂಜಿ ಬೇಜಾರ ಉಂಡ ಅಂಚ ತೆಂಚಿನ ಮಲ್ತದಲ್ಲ ಕಾರ್ ಬಸ್ತಲ್ಲಿ ಇಜ್ಜಪ್ಪ ಈ ಎಂಗ್ ಎಂಕ ಆಕೆಂಡಲೆ ಅನ್ ಮಣಿಪುಜಿ ಹೌದಲ್ಲ ಯಾನ ನಿನ್ನ ಅಮ್ಮೆ ಆತತ್ತೆ ನೀ ಎಂಕ ಅವು ಸಮಾಧಾನ ಉಂಡು ಆತೇಕ ಮಾತ್ರ ಮಲ್ಲೆ ಜೆಂಕೊಂಜಿ ರಮ್ಯ అయిన ಡ್ಯಾನ್ ಪೂಸೆ ಉಂಡು ಯಾನಡೆ ಪೋಯತ್ತ ಈ ಪೊಣ್ಣುಲು ಮಾತ ಗೊಬ್ಬುನೆ ಅನ್ಕುಲು ಅಂತ ತೋಂದಿತ್ತೆ ಐಟೊರ್ತಿ ಪೊನ್ನಿತ್ತಾಳು ಎಂಚ ನಮ್ಮ ಕೈ ದೆಕ್ಕದಲ್ಲಿ ಮುಟ್ಟೋದು ಆತಲ ಗಲೀಜಿ ಸಿಕ್ ಈರಾಗ ಅಂಚಿನೇನೆ ಮುಟ್ಟೋದು ಅಭ್ಯಾಸ ನಂದ ಅಂಚತ್ತು ಯಾನ್ ಎಡ್ಡೆಂದೇನು ಮುಟ್ಟು ಎನ್ನ ಮಗೆ ಅತ್ತ ಇವಳ ಅಂಚಿನೆನ್ನು ತಗೊಂಡು ಬೋತಾನ ಶೆಟ್ ಇಂದು ಅಂಚತ್ತು ಪೊರ್ಲು ಪಂಡ ಅವಳು ಹಾ ನಮ್ಮ ಕೈಟುತ್ತಿನ ಇಕ್ಕು ಬತ್ತು ಆತು ಪೊರ್ಲು ಆತು ಪೊರ್ಲುದ ಪೊರ್ಲತ್ತ ಇಂಕ ತೂನಗ ಪ್ರಾಯ ಏತಾವುಂಬೆ ಪ್ರಾಯ ಏತಾವು ಪ್ರಾಯಕ್ಕೇನ್ರೆ ಅಲ್ಲ ಅಪ್ಪೆ ನಡೆ ಗೊತ್ತಿನ ಅಂಚತ್ತು ಸಾಧಾರಣ ತತ್ತದಲ್ಲ ನನ್ನ ಜೋಕುಲು ಅಮ್ಮಡ ಪೊಣ್ಣು ತೂತೇನು ಪಂಡ್ರೆ ಅಲ್ಲಿ ಅಡೆ ಪೋಪುಂಡು ಸುರುಟು ಅಮ್ಮೇನೆ ಪೋಪೆ ನಾನು మీరు కేను తులి యాను కేనుడు అలాగే ప్రాయాను మీరు అమ్మేంచిన కేను ಎಂಕ ಮರ್ಮಲ ಆವಾಂದು ಮರ್ಮಲ ಪಂತಿನ ಮರ್ಮ ಅಂತ. ಉರ್ಲ ಕಂಠ ಉಳ್ಳಾಲ್ ಎಡ್ಡೆ ಗುಣತಾಳು ತೋಜು ಏರ್ ತಪ್ಪು ಮಲ್ತನಲ್ಲ ಬುದ್ಧಿ ಬಂದಿತ್ತಲ್ಲ ಅಲ್ಪ ಅಂದ್ ಭಾರಿ ಪೊರ್ಲು ಎಂಕಾಲ ಎಂಕ್ ತೂನಗ ಈ ಅಲ್ಪ ಇತ್ತಿರ್ ಗೆತ ದೇವಲ ಕೊಡು ಮತ್ತ ಅಂದ? ಎಂಜಿನ ದಂಬೆ ದಂಬೆತ್ತಿ ಎಂಜಿನಿ ರಂಬೆ ರಂಬೆ ಆ ರಂಬೆ ಆತ್ತು ಪೊರ್ಲ ಕಂಠ ದಾಖಲೆ ಭಾರಿ ಪೊರ್ಲು ಎಂಕಾಲ ಎಂತ ತೂತು ಎಂಕ್ ಪಣತಾತ್ ನಮ್ಗೆ ಈ ಎಂಚಿನ ಮಲ್ತದೆ ಅಲೇನ್ ಎಂಕ್ ಮದ್ಮೆ ಆಪ್ಲೇಕ ಮಲ್ಪು ದಮರೆ ಮದಿಮೆ ಮಲ್ಪೊಲಿ ನಮ್ಮ ಲೆಕ್ಕನೇ ಇತ್ತು ನಾಡ ಮದಿಮೆ ಮಲ್ಪೊಲಿ ಅಲ್ಲಿ ಏರು ಎಂಚಿನಾಳು ಕುಲಗೋತ್ರ ಒವು ಜಾತಿ ವಾ ಧರ್ಮದಾಲ್ದು ಗೊತ್ತು ನನಗೆ ಧರ್ಮಕ್ಕೆ ಮಣ್ಣು ಮಾಡಿ ಕರ್ಮ ಉ ಏರು ಎಂಚಿನಾಲ್ದು ಗೊತ್ತು ನನಗೆ ಒಟ್ಟಾರೆ ನಮ್ಮತ್ತೆ ಪೊಣ್ಣನ್ ತೂತೆ ಅದು ಮಂಡದಿ ಇತ್ತೆ ಒಲ್ಲ ಪಕ್ಕಿ ಬತ್ತು ನಾಡ ಕೊಣತದ ಮುಳ್ಳು ಸುತ್ತೆ ಪಕ್ಕಿ ಬತ್ತು ನಕಲು. ಮರ್ಯಾದೆ ಬಾವು ಪಕ್ಕಿ ಬತ್ತು ನಕಲು ಚೆಂಡು ಒಬ್ಬರೆ ಒಬ್ಬರೆ ದಾನೆ ಅದು ಕೇತನ ಇತ್ತೆ ಏರು ಗೊಬ್ಬರ ಪೆರ್ನಿ ಮನೆ ರಾಬಜಿ ಮರೆ ಆಕಲೇನ ತುತ್ತಾಯ್ತು ತೂನಗ ಆಕಲ ಅರಸುಲೇನ ಅಂಚೋನು ಅರಸು ಮಗಳಿ ಅದು ಪೆರೆ ಹೆಂಗೆ ಮಾಡು ಈ ರೀತಿ ಆಪುಜಂಡೆ ಅಂತ ಐಪೆ ಮರೆ ಹೆಂಗೆ ಟೈಪು ನೀನು ಗಂಟು ಮಂತೆ ತುಕೆ ಆ ಚೆಂಡೆದ ಕೋಲ್ ಕೊರ್ಲಿ ಬೊಡ್ಚಿಬೆ ಈ ಎಕಾಡು ಬಣ್ಣಾಗ ಅರಸುನ ಮಗಳಂದು ಬಣ್ಣಾಗ ಎಂಚಿನ ಟಾಂಡ್ಲ ಒಂಜೆಟ್ ನಿನ್ನ ಮಂಡೆಗೆ ಪಾಡ್ಗ ಅಂದ್ ಲೆಕ್ಕ ಬಾಡಿ ಈತ ಸೈಪೆ ಅಂದ್ ಮಣ್ಣಾಗ ಎಂಕ್ ಎಂಕ್ ನನ್ನ ಜೋಕು ಲಾವಂದು ಬೆ ಪ್ರಾಯದ ಪೊರ್ತು ಮಗ ನಿನ್ನ ಲೆಕ್ಕತ್ತಿನ ಮಗಕ್ಕೆ ಒಂಜಿ ಕಡೆ ಕಾನಗ ಅನ್ನ ಅಮ್ಮೆ ಎತ್ತ ಒಂಜಿ ಸಮಾಧಾನ ಬಾಲೆ ಈ ಸೈಪೆ ಅಂದ್ ಮಣ್ಣಗೆ ಎಂಕ್ ಬೇಜಾರಾಪುನುಂಬೆ ಅಂಚಂದು ಅರಸುನ ಮಗಳೇನು ಎಂಚ ಮರೆ ನಮಕೇನು ನೆಡ್ದು ಒಳ್ಳೆ ಈಸ ಬರ್ದು ಸೈಪು ನೆಡ್ಡತ್ತ ಎಂಚಿನ ನಮಡು ಎಂಚಿನುಂಡು ಕೇನುಂಬೆ ಮುಲ್ಪ ಮರ್ದು ಕೊರ್ಪುನೊಂದು ಗೊತ್ತಾನ ನಮ್ಮ ಬೆರಿ ಪೊಡಿ ಮಲ್ಪೇರಿ ಚೆಕ್ಕೆ ಇರಾಯ್ಕೆ ಪೋಡಿಂದೆ ಪೊಡಿ ಉಂಡೆ ಬಂಡ ಪೋಡೇರೆ ಬಲ್ಲಿ ಪೋಡಿನ ವಾ ಕೆಲಸ ಆಪುಜಿ ಇತ್ತೆ ಪೋಡೆ ಅಂದ ನಮ್ಮ ನೀಲ ಕೊಂದು ಕಾಂಡ ಬತ್ತದ ಕುಳ್ಳುದು ಬಾತೇರಿನ ಅಂಚನೆ ಓಡೇರೆ ಬಲ್ಲಿ ಧೈರ್ಯೋಡು ಬರು ಧೈರ್ಯೋಡು ಧೈರ್ಯೋಡು ಎಂಚ ಅಂದ್ ಕೇಂದ್ರ ಎಂಚ? ನಮ್ಮ ಈ ತೊತ್ತಾಯ್ತೋಡು ಬಾರ ಬಲ್ಲಿ ಆ. ಉಂದು ತೂನಕ ಮಂಗೆ ನೆಲ್ಪೋನಕ್ಲೆ ಲೆಕ್ಕನೆ ತೋಜುವ ನಮ್ಮ ಆಯ್ಕೆ ಇರು ಅಲ್ಪ ಪಂಡಿತ ಬಂಡ ಅಕ್ಲೆಗೆ ಆಪುಂಡ ಯಾನ್ ಮಂಗಣ್ಣ ನಲಿಪೋಣ ಲೆಕ್ಕ ತೋಜು ಚೆಕ್ ಇರ್ನ ತುತ್ತೈತನೆ ಸಮಜಿ ಎನ್ನ ಅಲ್ಪಡ್ದಾಡಿ ಯಾವ ಇರ್ನ ಆತು ಸುಖ ನೆಟ್ಟೆ ಪೋಂಡ ಯಾನ್ ಮಂಗಣ್ಣ ನಲಿಪವನ ಲೆಕ್ಕನೆ ತೋಜು ಅಂಚನೆ ಅವು ಪನೋಡು ನಿನ್ನೊಟ್ಟು ಪೋಂಡ ಐಕ್ ದಾ ಎಂಚ ಅತ್ತು ನಮ್ಮ ಒಟ್ಟುಗು ಪೋಂಡ ಪನುವೇರು ನಂಚ ಪನುವೇರಪ್ಪ ಅಯ್ಯ ನಾ ಶಬ್ದನ್ ಪನಿಯರ ಬಲ್ಲಿತ್ತು ನತ ಹಿಂಗ ಮರೆತು ಹೋದ್ ಬಂದಿ ಕೈತಾ ಮಾಡು ಮಲ್ಲೆ. ಅಡೆ ಪೋನಕ ನಮ್ಮ ತುತ್ತೈತೋನು ಪೂರ ಬದಲ್ ಮಲ್ಪು ಬದಲ್ ಮಲ್ಪುನಿ ಬದಲ್ ಮಲ್ಪು ಬದಲ್ ಮಲ್ತದ ಅಡೆ ಪೋಪುನಿ ಅರಸುನ ಅಂಡ ಈರು ಬೇರ್ ಮಾರಪ್ಪೆತ್ ಇರ್ನ ಪುದರ್ನೇ ಬದಲ್ ಮಲ್ಪೋಡು ಇರ್ನ ಅಮ್ಮೆ ಏರ ದೀತಿನ ಪುದರು ಮರ್ದು ಮರ್ದು ಮಾರಪ್ಪ ಏನು ನಮ್ಮ ಎರ್ದಿತ್ತೀನಿ ಮರ್ದು ಮಾರಪ್ಪೆ ಬದಲ್ ಅತ್ತು ಬೊಕ್ಕ ಇಂದು ಅಂಚಿನ ಬೇರ್ ಮಾರಪ್ಪರಸು ಐಡ್ದು ಎಡ್ಡೆ ಬೇತೆ ಉಂಡು ಹೋ ಬೇರ್ ಮಾರಪ್ಪಡ್ದು ಮೀನು ಮಾರಪ್ಪ ಅವು. ಯಪ್ಪ ಅವ ನಾತಾಯ ಇತ್ತೆ ನಮ್ಮ ಮಕ್ಳು ಮತ್ತೆ ಕೆಲವು ಮೀನು ಮಾರ್ದು ಎಡ್ಡೆ ದುಡ್ಡು ಮಲ್ಪೇರಿಗೆ ಅವು ಅನ್ ಲಾವು ಮಾರೆ ಇದೇ ಮೀನು ಪಂಡ ಹಾಕಲ ಅವಳು ಉಂತೋಚ್ಚ ಬೊಕ್ಕ ಎಂಚಿನ ಬೇ- ಬೇರ್ ಮಾರಪ್ಪ ಒಂಜಿ ಬುದಾರಂಡ ಬೇರ್ ಮಾರಪ್ಪ ಬಂದ ಕೆಲವರಿಂದ ಭಾರಿ ದೂರದ ಅರಸೋಡು ಬೇರ್ ಮಾರಪ್ಪ ಬೇರ್ ಮಾರಪ್ಪ ಬೇರ್ ಮಾರಪ್ಪ ಬೇರ್ ಮಾರಪ್ಪ ಬೇರ್ ಮಾರಪ್ಪ ಎನ್ನಕ್ಕೆ ಬೇರ್ ಮಾರಪ್ಪ ಬೇರ್ ಮಾರಪ್ಪ ಹೋದು ಬಾರ್ ಮಾರಪ್ಪ ಅಂದತ್ತ ಮನೆ ಚೆಕ್ ಅಂಚ ಅವನ್ ಅಂಚ. ಅಂಚ ಇರಕ್ಕೆ ಅಭ್ಯಾಸ ಇತ್ತನಲ್ಲ ಅಂಚದಲ್ಲ ಅವನ್ ಇರಕ್ಕೆ ಯಾನ್ ಕೇಚರಸು ಯಾನ್ ಯುವರಾಜ್ ಕೇಚತ್ತು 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 ಈ ನಮ್ಮ ಎಂತು ಬೋಳಾರದ ಅಕ್ಲತ ಕೇಚ ಅರವಿಂದಿ ಬೋಳಾರದ ಅರವಿಂದಿ ಕೇಚು ಪುಡ್ಚಿ ಬೋಳಾರದ ಅರವಿಂದಿ ಉಂಟು ಮಾತಾಡಿ ಗೊತ್ತಾ? ಕೇಚ ತಿಕ್ಕುದು ಮೂರು ದಿನ ಆ, ತಿಕ್ಕುದು ನಮ್ಮ ಮರ್ಯಾದೆ ಪೋಯಿ ದಿನ ಆಂಡ್. ಎಂಕ ಅಮ್ಮೆ ಈರ್ ನಿಕಾಂತ ಆಯ್ತು ಆಂಡ ಒಂಜಿ ಸಮಾಧಾನ ಮರ್ಯಾದೆ ಉಂಟು. ಒಂಜಿ ಸಮಾಧಾನ ಬೆ ಎಂಚಿನ? ಇನಿ ಅನ್ಲೆ ಅನ್ನಿ ಕಮ್ಮಿ ಆಯತ್ತ ಭಾರಿ ಖುಷಿ ಅನ್ ಮಗ ಎಂಕ್ ಅತಿ ಯಾನ್ ಬರ್ಪೆ ಸರ್ತಿ ನಿಗಾಂಟು ಮಲ್ಪೆ ಆವು ಎಂಕ್ ಮೇರ್ ಅಮ್ಮೆ ಅನ್ನ ಯಾನ್ ಮಗೆ ಆಪುನು ಈಚೆ ಯಾನ್ ಅಲ್ಪಡ್ತೆ ಪನ್ಪೆ ಬೆಮ್ಮೆ ಆವು ಅಪ್ಪಗಂಡ ನಮ್ಮ ಕುಂಟಂಗಿ ಮತ್ತೆ ಬೆದಲ್ ಮಲ್ಪೊಡು ಬದಲ್ ಮಲ್ಪೊಡು. ಅರಸು ನಕಲ್ ಲೆಕ್ಕಲೆ ತೋಜು ಇರು ಅರಸು ಲೆಕ್ಕ ಆವು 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 ನಡಪುನಿ ಪೂರ ಅರಸು ಲೆಕ್ಕ ಆವು ಆವು ನಡಪು. ಆವು ಆವು pi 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 Dubai pi ಅದೇ. ಯಾನು ಬಿರಾವುಡು ಯಾನು ಯುವರಾಜತ್ತ ಇರು ಅರಸು ಅತ್ತ ಇರು ದುಂಬುಡೆ ಬೋಡು ಅಂಚ ದುಂಬುಡೆ ಎಂಚ ಎಂಚ ಪೋಪುನ ಅರಸು ನಕಲಿ ನಡಪುನ ಅರಸು ನಕಲು ಪೋಪುನ ಗೊತ್ತಿಜ್ಜ ಆಯ್ತಾ ಹಾವ ಭಾವ ಭಂಗಿ ಗೊತ್ತಿಜ್ಜೆ ಎಂಚ ಬೇ? ಇಂಚ ಆ ನೀವು ನಿಜವಾದ ಕೋಡೆ ಗರೋಡಿ ಇಡುವೋಡ್ತು they ನೀರು ಬೊಕ್ಕ ಇಂಚಿನ ಪೇತಲೆ ತುಂಬ ಅಮ್ಮೆಮ್ಮೆ ನಿನ್ನ ಅಮ್ಮೆ ಅರಸು ಬೇರ್ ಮಾರಪ್ಪೆ ಈ ಕೈ ಇಂಚ ಬೋಡು ಬೊಕ್ಕ ಇರು ಇಂಚ ಇಂಚಿನ ಇಂಚ ಅಮ್ಮೆ ಬಲೆ. ಯಾನಯ್ಯ ಮುಲ್ಪ ಅಪ್ಪ ತುಂಬೋಡಿ ಅಮ್ಮೇರ್ಮೆ ಅಮ್ಮೆ ಹೀರಿ ಅಪಗ ಬಿರಂತು ಆ. ಆ ಓಯ್ ಬಲ ಬರ್ಪ ಎಲ್ಲ ತುಕ ಆ ನಮಸ್ಕಾರ. ನಮಸ್ಕಾರ. ಯಾನೇರಂದು ಗೊತ್ತಾಂಡಿ? ಮಂಜಣ್ಣ ಅರಸು, ಬೈಲೂರ ಸೀಮೆದ ಅರಸು ಮಂಜಣ್ಣ ಅರಸು ಪಂಡ ಯಾನೆ. ಹ, ಅರಸು ಪಂಡದಾದ ನಾಡುನು ಹೊಸ ಪೊಸತ್ ನಾಡುನು ಅನ್ವೇಷಣೆ ಅಂಚ ಎಂಗುಲುತ್ತೆ ಹೊಸ ಪೊಸತ್ ಪೂರ ನಾಡೊಂದುಲ್ಲ. ಹಾ, ಅಂಚ ಅನ್ವೇಷಣೆ ಮಲ್ತೊಂದುಲ್ಲ. ದಾದ ಭಾಗವತರು ಅಂದಾಜು ಮಲ್ತೊಂದುಲ್ಲಾರ. ನಾಡುನು ಹಾ, ಎಕ್ಕಡದಿಂಚ ತೂಂದುಲ್ಲ ಇಂಚಿನ ನಾಡುನು. ಹಾ, ಅವೇ ನಾಡೊಂದುಲ್ಲ ಪನ್ಪುನೇನ್ ದಯಪನ್ನಗ ಇತ್ತ ಓಂಜಿನ ಬದುಕುನ ತಾದಿ ಬೋಡತ್ತಿ. ಅಂಚ ಈ ಮರ್ದು ಬರ್ನ ಮುಟ್ಟ ನಮ್ಮ ಹೊಸ ಹೊಸಾತ್ ನಾಡುಗ ಬಂದ್ ಬದುಕುನ ತಾದಿ ಅಂಚ ಅಂದಿತ್ತೆ ಒಡೆ ಮುಟ್ಟ ಬೈದನು ಪನ್ನಂದಾಂಡ ಎನ್ನ ಮಗಲಿಗೆ ಒಂಜಿ ಸಂಬಂಧ ನಾಡು ನಡೆ ಮುಟ್ಟ ಬೈದನು. ದಾನೆ ಭಾಗವತರೆ ಮಗಲ ಬನ್ಪರ್ ಹೌದಾನೆ? ಎಂಕೊಂಜಿ ಮಗಲುಂಡು, ಎಂಕೊಂಜಿ ಪೊಣ್ಣು ಬಾಲೆಲ್ಲಲು. ಬಾಲೆ ಎಲ್ಲಿ ಆತ? ಓ ಎಲ್ಲಿ ಆತ? ದೇಗ ಬಂಡಾರು. ಅದಕ್ಕೆ ಎಲ್ಲಿ ಬಾಲೆ? ಏರ್ ಬನ್ನಿ ಎಲ್ಲಿ ಅಂದು ಪ್ರಾಯ ಬೈದಿನ ಬಾಲೆ ಅಲು. ಅರಸುನ ಅರಸುಲ್ಲನೆ ದಾನೆ ಭಾಗವತರ ಇರ್ದ ಇರಿ ಮಗಲು ಮಲ್ಲಾತಲ್ಲ. ಅದು ಮಗಳ ಮಲ್ಲೆ ಆತಂದ ಇರ್ನಂದ ಜಂಚ ಇರೇಗ ಸಂಬಂಧ ಪಾತೆರಡುಂದ. ತಪ್ಪ ಕೇನ್ನಿ ಕೇನ್ನು ಕೇನ್ನನೆ ಕೇನೋಡು ಒಂಜಿ ಅರಸುಡ ಕೇನ್ನೆ. ದಾನಿ ಕಮ್ಮಿ ದಾನಿ ಕೊರ್ರಲ್ಲಿ. ಎಂಚ ಕೊರ್ದು ಎನ್ನ ಮಗಲೇನು ಇರೆ ಕೊರ್ದು ಯಾನ್ ಎಂಜಿನ ಇರ್ನಂದ ಜಂಚ ಯಾನ್ ಬಂಗೋಡು ಬೂರಡುಂದ. ಈರ್ ಓಲುಪ್ಪು ಅರಿ ಓಲುಪ್ಪು ಅರಿ ಈರು ಓಲು ಒಂಜಿ ದಿನ ಅಂಡಲ್ಲ ಉಲ್ಲಾಡು ಉಲ್ಲಾರ ಬೊಕ್ಕ ಬೊಕ್ಕ ಯಾನ್ ಮಗಲೆ ಮದ್ಮೆ ಮಲ್ತದ್ದು. ಇಲ್ಲಾಡು ಉಲ್ಲ ಬಂಡ. ಈ ರಾತ್ರಿಗೆ ಓಲುಲ್ಲಾರ. ಹಾ ಹಾ ಹಾ, ರಾತ್ರಿ ತಿರ್ಗಾಟಡು. ಹಾ, ತಿರ್ಗಾಟಡು ಉಪ್ಪುವಾರು. ಹಾ ಹಾ ಅಲ್ಪ ಹಾ, ಅಲ್ಪ ಇರಿಗೆ ಮೂಲು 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 ಇಲ್ಲಡೆ ಏರುಲ್ಲೇರು. ಎನ್ನ ಮಗಲು ಅವಳು ಫೋಡ್ಗೆ ಆಪು ಜಾಲೆಗ್. ಹಾ, ಅಂಚ ಎಂಕಲಿಗೆ ಹೌದು. ಆಪು ಜಾಪ್ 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 ಇತ್ತೆ ಪಗೆಲಗುಲ್ಲಾರಂದು ಇರು ಎನ್ನುವಾರು. ಎಂಕ್ ಪಗೆಲು ಪುರ್ಸೋತುಂಡ. ಓಡೆ ಪುರ್ಸೋತಿ ನಾಲ್ ನಾಲ್ ಓಯ್ ಸೋಮವಾರ ನಾನು ಓಡಿಯ ಪುರ್ಸೋತಿ ಇರೆ ಬೊಕ್ಕಡೆ ಅಂಚಂದ ಆಪುನತ್ತು ಇತ್ತೆ ಎಂಕಲಿಗೆ ಸಮಸ್ಯೆ ದಾದಂದು ಬನ್ನಗ ಮಗಲಿಗೆ ಸಂಬಂಧ ಮಗಲಿ ಪ್ರಾಯಾಂಡಿ ಭಾಗವತರ ನಂಬಯರ್ ಎಂಕಲ ಒಂಜಿ ಎಡ್ಮ ಎಡ್ಮ ಸಂಬಂಧದಗುಲ್ ತೂದು ಪೋಯರ್. ಇಲ್ಲಡೊಂಜಿ ಪೂಂಟಿನ ಲಿಂಬೆ ಬುಲಿಯತ್ತಾವಿ. ಮಾಟ ಒಂದಿನ ಮಾಟತ್ತಿ ಭಾಗವತರ ಈರೊಂಜಿ ಎಂಚಿನ ಬಾತೆರೊಂದುಲ್ಲ ಬತ್ತಿನ ಸಂಬಂಧ ತೂಪುನು ಬತ್ತಿನಗುಲ್ ಸಂಬಂಧದಗುಲ್ ತೂಪುನು ಇಂಚ ಬಾಜಿಯಲ್ಲಿ ಪರ್ಪುನು ಇಂಚ ಪರ್ನದ ಚೋಲಿನ ಜಾರಾದ ಇಂಚ ತಿನ್ನಗ ತೂಕ ಏರ್ಲ ಕೊಣಜೇಡ ಬೊಕ್ಕ ತೂಕ ಪಂದ್ ಗಡಪುಡು ಅನ್ಪೀರ್ ಅಗಲು ದಾದ ಪನ್ಪೀರ್ ಅಂದ್ ಇನಿಕ್ಲ ಗೊತ್ತಾಬುಜಿ. ಅಂಚ ದಾಯಗ್ ಈರು ಪೊಣ್ಣು ಬಾಲೆ ಅಂದ್ ಸಸಾರ ಮಲ್ತಾರ. ನಂಗೆ ಪೊಣ್ಣು ಬಾಲೆ ಬೋಡು ಭಾಗವತರ ದೇಗ್ ಬನ್ನಗ they ಬನ್ನಗ ನಮ್ಮ ಇಂಜ ಆಣು ಬಾಲೆಗಿತ್ತ ಮದ್ಮೆ ಮಲ್ತಂದಾಂಡ ಬಾರಿ ಬಂಗುಡೆ ಆಗ ಪೊಣ್ಣು ತೂದು ನಮ್ಮ ಮದ್ಮೆ ಮಲ್ಪ ಆಣ ಕಡೇಕ್ ಆಗ ಬುಡದಿ ಬತ್ತಿ ಬೊಕ್ಕ ಆಯೆ ನಮ್ಮನ್ನು ಬುಡ್ದು ಬುಡದಿನ ಒಟ್ಟುಗು ಬೇತೇನೆ ಇಲ್ಲು ಮಲ್ಪಿ ನಮ್ಮ ಮೂಲೆ ಎಪ್ಪುವ ಇಜಿನ ನಮ್ಮ ವೃದ್ಧಾಶ್ರಮಗು ಬೋಡಾಪು ಅದೇ ಅಂಚಾಂಡ ಪೊಣ್ಣು ಬಾಲೆಂಡ ತೊಂದರೆ ಅಜ್ಜಿ ದೇಗಂದು ಪನ್ನಗ ವರ್ಷಗೊರ ಪರ್ಬೊಗ ಪಂಚಮಿಗ ಬತ್ತದು ಕುಂಟ ಅಂಗ್ಯ ಬತ್ತದು ಅಪ್ಪೆ ಅಮ್ಮ ಕೊರ್ಪೋಲು ಅಂಚಂದು ಪೂರ ಪನೆ ಒಂದು ದಯ ಪನ್ಪುನು ಪನ್ನಗ ಎಂಕ್ ಪೊಣ್ಣು ಬಾಲೆ ಅಂಚಾದ ಪೊಣ್ಣು ಬಾಲೆ ಎಡ್ಡೆ ಅಂತ ಪನ್ಪುನು ಇರೆಗ್ ಆಣು ಬಾಲೆ ನೆಟ್ಟಿ ಆಣು ಬಾಲೆನೇ ಎಡ್ಡೆ ಪನ್ಪರ್ ಬೊಕ್ಕ ದಾದನೇ ಪನ್ಲೆ ಮೂಲ್ ದಾದ ದಾದ ಬರೆತನ ಅವೇ ಆಪುನ್ ದಾನಿನ್ ಪರ್ ಅಂಚಾದುಪ್ಪನಗ ಇನಿ ಸಂಬಂಧ ಇನಿ ಇಡೆಗ್ ನಾಡೊಂದು ಬರೊಂದುಂಡು ಇನಿ ಒಂಜಿ ಎಡ್ಡೆ ಕೋಡಿದ ಸಂಬಂಧದಗುಲು ಇನಿ ನಾಡೊಂದು ಬರೊಂದುಲ್ಲೇರು ಅಂಚಾದುಪ್ಪನಗ ಎನ್ನ ಅರಮನೆಟ್ ನಮ್ಮ ಮಗಲು ಕಲ್ಯಾಣಿ ತೋಜೊಂದು ಉಜ್ಜೋಲು ಅಂಚಾದ ತೂಕ ಓಡೆ ಪೋತಲೊಂದು ಗೊತ್ತಾಬುಜಿ ಕಲ್ಯಾಣಿಯೇ ಮುಗುರು ತೇಲಿಗೆದ ಪೊಣ್ಣು ಕಲ್ಯಾಣಿ ಆ ಆ ಆ ಆ ಮುಗುರು ತೇಲಿಗೆದ ಮುಗುರು ತೆಲಿಗೆದ ಪೊಣ್ಣು ಕಲ್ಯಾಣಿ ಕಲ್ಯಾಣಿ ಕಡಲ ಸೇರಿ ನಿಜರು ಕಲ್ಯಾಣಿ ಕಡಲ ಸಿರಿ ನಿಜರೂಪ ನಿಜರೂಪುನಿ ಆ ಆ ಆ ಆ ಆ. ಪಚ್ಚನೆ ದೀದ ಬರುವಲ ಪಗಿಲ ದೇವಿರೆ ನಾಜೋ ನಂಜನೆ ಹಾಗುರ ಪಚ್ಚನೆ ದೀದ ಬರುವಳ ಪಗಿಲ ದೇವಿರೆ ನಾಚೋ ನಂಜನೆ ಮುಗುದೆ ಮುಗುದೆ ರೂಪಸಿ ರೂಪಸಿ ಮುಗುದೆ ರೂಪಸಿ ಬರುವಳ ಮುಗುರು ತೆರಿಗೆದ ಪಣ್ಣು ಕಲ್ಯಾಣಿ ಕಡಲ ಸಿರಿ ನಿಜ ರೂಪನೆ ಅಗುರ ಭಜನೆ ದೀದ ಬರುವಳ ಪಗಲ ದೇವರ ರಾಜೋ ರಂಜನೆ ಮುಗುರು ತೆಲಿಗಿದ ಪೊಣ್ಣು ಕಲ್ಯಾಣಿ ಕಡಲ ಸಿರಿ ನಿಜ ರೂಪನೆ ಹಗುರ ಪಂಚನೆ ದೀದ ಬರುವಳ ಪಗಲು ದೇವಿರು ನಾಚೋ ನಂಜನೆ ಮುಗುದಿ ರೂಪದೆ ಕಲ್ಯಾಣಿ ಏ ಕಲ್ಯಾಣಿ ಅಪ್ಪಾಜಿ ಸುರಕಾದಿರ್ನ ಸನಿತ ಪಾದುಗ ಅಡ್ಡ ಬರುವುದಿಲ್ಲ. ದಾದ ಬನ್ಯವು ಸನಿತ ಪಾದ ಸನಿತ್ತ ಪಾದ ಅತ್ತಮ್ಮ ಬೊಕ್ಕ? ಪುನಿತ್ತ ಪಾದವು ಅಡ್ಡ ಬೂರಂದುಲ್ಲೆ ಪುನಿತ ಪಾದಗ ಅಡ್ಡ ಬರುವುದಿಲ್ಲ ಅಪ್ಪಾಜಿ. ದಾನಲೆತ್ತರು ದಾನ ಕತೆ ಎಂಚಿ ಸಂಗತಿ ಇದು ಪನೋಲಿಯಾ. ಕಲ್ಯಾಣಿ ಯಾನು ಯಾಪಲಕ್ಕನೆ ಪುಲ್ಲೆ ಕಾಣ ಲಕ್ಕದು. ಪುಲ್ಲೆ ಕಂಡ್ಲಕ್ಕ ತಿಂಗ್ಲಿ ಏಪಲ್ ಗೊತ್ತುಂಡು ಅವೇತ ಏಪಲ್ ದಾನಿತ್ತ ಐನ್ ಪನ್ಪಿಂದ ಅಪ್ಪಾಜಿ ರೀ. ಅವು ಅತ್ತು ಮಗ. ಬೊಕ್ಕ? ಯಾನು ಯಾಪಲದಲ್ಲಕನೆ ಪುಲ್ಲೆ ಕಾಣ ಲಕ್ಕದು ನಿನ್ನ ಅಂತಃಪುರಗು ಪೋಪುನ ಚಿತ್ತ ಪೊರ್ತುಡು ಈ ತೋಜೊಂದುಜ್ಜ ತೂನಗ ಇಂಚ ಪೋಡ್ಗ್ಯಾಂಡು ದಾಯ ದಾಯ ಪನ್ನಗ ಈ ಒಂಜಿ ಪೊಣ್ಣು. ಏರ್ ಪಣ್ಣಿ? ಆ? ಪುಣ್ಣೆ ಪೊಣ್ಣು ಅಂದು ಇರಗ ಪೊಣ್ಣಾಗ ಪೊಣ್ಣಾದ ಆಣಾಗ ಆಣಾದ ಒರ್ತಿಯೇ ಪೊಣ್ಣು ಮಗಳತ್ತೆ. ಅವ್ವೇ ಮಗ. ಪಲ್ಲೆ ಅಪ್ಪಾಜಿ. ಅವ್ವೇ ಎಂಕ್ ಪೋಡಿಗೆ ದೇವ ಪನ್ನಗ ಇಂಕ ಆಣಗ ಆಣಾದು ಪೊಣ್ಣಗ ಪೊಣ್ಣಾದು ಈ ಒರ್ತಿಯೇ ಪುನು ಅಂಚಾದ ಇಂಚಾದ ಅಂತಪುರ ತೂನಗ ಈ ತೋಜೊಂದುಜ್ಜ ಪೋಡಿಗೆ ಆಂಡು ಐಕೋಸ್ಕರ ಕಲ್ಯಾಣಿ ಪಂದು ಲೆಪ್ಪನಗ ಈ ಪಾರೊಂದು ಬತ್ತ ಬತ್ತದ ಸೇಂಕೊಂದುಲ್ಲ ಓಡೆ ಪೋಯಿನಿ ದಾದಾಂಡು ಪನುವನ. ಅಪ್ಪಾಜಿ ಯಾನು ನಮ್ಮ ರಾಜಸ್ಥಾನದ ರಾಜಾಂಗಣನು ರಾಜಕುಮಾರನೊಟ್ಟಿಗೆ ಯಾನು ಚೆಂಡಾಟ ಗೊಬ್ಬಂದ ಚೆಂಡಾಟ ಒಂಚೂರು ಉಂತು ಒಂದು ಚೆಂಡಾಟ ಯಾಪೋರ್ದು ಇಂಚ ಇಂಚ ಶುರು ಆಯ್ನಿ ಕೈದಾನೆ ವಂಚ ಪೋಯಿನಿ. ಒಂಚೆ ಬೇರೆ ಆಯನ ಕೈ ಪೊಲಿದನಿ ಅಂಚೆ ಇಂಚೆ ಪೊಯ್ದು ನಿಜವಾದ ಇಂಚೆ ಪೋಡು ಆ ಚೆಂಡನ ದಕ್ಕನಾಗ ಚೆಂಡಿನ ದಕ್ಕನಾಗ ಎದುರಾಳಿ ಚೆಂಡಿನ ದಕ್ಕನಾಗ ಯಾನ್ ಇಂಚೆ ಪತ್ತದಿ ಚೂರು ಉಂತು ಇತ್ತೆ ಚೆಂಡಾಟ ದಕ್ಕುನು ಸರಿ ಐದು ಬಕ್ಕ ಈ ಚೆಂಡಿನ ಇಂಚ ಬೀಜಾದ ಒಡೆಗೆ ದಕ್ಕುನು ಒಡೆಗೆ ಹಾಕುನು ಒಡೆ ಹಾಕುನಿ ಬೊಕ್ಕ ಇಂಚ ಹಾಕುನ ಅದು ಇಂಚ ಗೊಬ್ಬುನು ಗೊಬ್ಬುನು ಇಂಚ ದಕ್ಕುನು ದಕ್ಕನಾಗ ಆತ ಬರ್ತಾನಗ ಆತ ಬರ್ತಾನಗ ಆತ ಬರ್ತಾನಗ ಇದೇಡು ಏರ ಬಂಡೇರು ಏರ ಬಂಡೇರು ಗೊಬ್ಬರ ಗೊತ್ತು ದೇವ ಬೈದಿಂದೆ ಇಲ್ಲಾಡು ಬಾಜಿ ಅಂದೆ ಕರಾಬ್ಜ ಅಟಿಲ್ ಮಾಲ್ಪರ ಆಬುಜ ಎರ್ನ ಮರ್ಯಾದೆಗೆ ಪರ ಬೈದಿಂದೆ ರಾಜಕುಮಾರಿ ಅಂಚ ಬಂಡೇರ ಅಪ್ಪಾಜಿ ಅಪ್ಪಾಜಿ ಅಂಚೆ ಪಂತಜಲ್ ಪ್ರಜೆಕುಲು ಅಂಚೆ ಪಂತಜೇರಿ ಎಂಡ ಪಂಡೇರಿ ಕಲ್ಯಾಣಿ ಹಾಕು ಕಲ್ಯಾಣಿ ಹಾಕು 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 ಈ ಇಂಚ ಚೆಂಡು ಗೊಬ್ಬೊಂದು ಪನಗ ಕಲ್ಯಾಣಿ ಹಾಕು ಕಲ್ಯಾಣಿ ಹಾಕು ಪಂಪಿನ ಬೊಬ್ಬೆ ಒಲ್ತುರ್ದು ಕಲ್ಯಾಣಿ ರಾಜಾಂಗಣದ ಅಟ್ಟಡುಕುಲ್ ದಿನಕುಲು ಅಟ್ಟಡುಕುಲ್ ದಿನಕುಲು ರಾಜಾಂಗಣದ ಅಟ್ಟೊಡುಕುಲ್ ದಿನಗುಲತ್ತು ಅಟ್ಟೊಲಿಗೆ ಎಡುಕುಲ್ ದಿನಗುಲು ಯಾನ್ ಅವೇ ಬನ್ನಿ ಅಟ್ಟೊಳಿಗೆ ಎಡುಕುಲ್ ದಿನಗುಲು ಅಟ್ಟೊಡು ಮಿತ್ತುಕುಲ್ ದಿನಗುಲು ಅಟ್ಟೊಡುಕುಲ್ ದಿನ ಅಂಚಿನ ಅರಸುಲ ಮಗನಗುಲು ಮಾತು ಬನ್ನಿರಿ ಆಕೆ ಕಲ್ಯಾಣಿ ಆಕೆ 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 ಎನ್ನ ಮಗಲು ರಾಜಕುಮಾರಿ ಗೊಬ್ಬುದ ಪೊರುಲನ್ನು ತೂವರೆ ಯುವರಾಜರ್ನ ದಂಡೇ ಬೈದು ನಾಲೆಕ್ಕೊಡು ರಾಜಕುಮಾರಿ ಏರು ಮಾತ ಇತ್ತೇರು ಅಪ್ಪಾಜಿ ಕೆಲವು ಜನ ಇತ್ತೇರಿ ಶೋಭರಾಜೆ ಗುರುರಾಜೆ ಶಶಿರಾಜೆ ಗಿಳಿರಾಜೆ ಕಡೇತ ಗಿಳಿರಾಜ ಬೋಸ ಅಟ್ಟೊಲಿಗೆ ಒಲ್ಲ ಗೂಡುರ್ದೆ ಬತ್ತಿನ ಗಿಳಿರಾಜೆ ಗಿಳಿರಾಜೆ ಎತ್ತವು ಸಿರಿರಾಜೆ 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 ಮೈತ ಮತ ರಾಜನಕುಲು ಎಂಕ ಪ್ರೋತ್ಸಾಹ ಮಲ್ತಂತೀರಪ್ಪಾಜಿ ಕಡೇಕ್ ಆಯೆ ಬೈಜೇನಾ ಏರಿ ಆಯೆ ಭೋಜರಾಜೆ ಆಯ್ ಬತ್ತನ ಮೂಲೆ ಇರ್ಬೇಕ ಓ ಆಯೆ ಬೋಸ ಒಲ್ಲ ಮಗಲ್ನ ಮದುಮೆದ ಗಡಿ ಬಿಟ್ಟಿರ್ತೇನೆ ಅಂದ ಹೌದಾದ್ರೆ ಹೆಂಗ್ ಗೊತ್ತು ಜಪ್ಪ ಆತ್ಮಹತ್ಯೆ ರಾಜಸ್ಥಾನದ ಅರಸುಲಗಳು ಏನ ತೂದು ಬಂಡೇರಿ ಕಲ್ಯಾಣಿ ದಾದ ತೂಪಿನಿ ಕಲ್ಯಾಣಿ ಮಾರು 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 ಒಂದು ರಾಜಸ್ಥಾನೋಡು ಗೊಬ್ಬಾತಿ ನಿನ್ನ ನಿಗಂಟು ಅಲ್ಪ ತೂಯಿನಗುಲು ಕಲ್ಯಾಣಿ ಮಾರು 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 ಅವು ಕಲ್ಯಾಣಿ ಮಾರತ್ ಬೊಕ ಕಲ್ಯಾಣಿ 6 6 6 ಪನ್ನಗ 6 ಅಂಕ ಮಲ್ಪುಲ ಅಂದ್ 6 ಅಂಕ ಮಲ್ಪುಲ ಅಂದ್ ಅಂಕ ಮಲ್ಪುಲ ಅಂದ್ ಅಗಲೆ ಗೊತ್ತುಂಡು ದೇಪನ್ನ ನಮ್ಮ ಎನ್ನ ಮಗಲ್ ಕಲ್ಯಾಣಿ ಕೊರ್ನ 6 ಒರಾನೆ 8 ಅಂಕ ಮಲ್ಪರ್ಲ ತಯಾರುಲ್ಲೋಲು ಅಂದಪ್ಪಾಜಿ ಬೊಕ್ಕ ದಾದ ಆತ್ ಪೊರ್ತನಗ ಆ ಚೆಂಡನ ದೆತ್ತಿ ದಕ್ಕಲಗ ಚೆಂಡನ ಆಕಲಗ ಒಂತೆ ಪೊರ್ತನಗ ತೂಪಪ್ಪಾಜಿ ಚೆಂಡು ಅಂಕಣದಿಂದ ಹೊರಕ್ಕೆ ಉತ್ತಮ ಎಸೆತ ಅಲ್ಪ ಪಂಡೇರ ಬೊಕ ಚೆಂಡೆ ಇಜ್ಜಿ ಹೌದಾನೆ ಆಮೇಲೆ ತೋಡು ಬುರ್ದು ನೀರು ಪೋ ಒಂದೆತ್ತಂಚಿ ಯಾನ್ ಬೊಕ್ಕ ಓಡಿ ಗೊಬ್ಬುನಪ್ಪಾಜಿ ಆತ್ ಪೊರ್ತನಗ ಮಗಳೇ ಬಂದಿನ ಲೆಪ್ಪುನಂಜಿನ ಕರ್ಕಶಮೈನಂಚಿನ ಸ್ವರ ಕೇಂಡು ಏರೋ ಕರ್ಕಶ ಸ್ವರ ಏರೋ ಏರೋ ಅಂಚಿನ ಸ್ವರತ ಏರೋ ಅಂಚಿನ ಕರ್ಕಶ ಸ್ವರಪುನ ಈರ್ನನೆತ್ತು ಅಂಚೆ ಬತ್ತು ತೂನಗ ಅಪ್ಪಾಜಿ ಈರ್ಲೆತ್ತೊಂದಿಲ್ಲ ಎನ್ನ ಸ್ವರ ಆತಲ ಕರ್ಕಶ ಉಂಡ ಹೌದು ದೂರೋಡು ಮಾತ್ರ ಕರ್ಕಶ ಕೈತಲ್ ಬತ್ತನ ಐದು ಕಡೆ ಆಂಡಲ ಮಲ್ಲೇಜಿ ಯಾನ್ ಪಾರ್ವತಿ ಅಪ್ಪಾಜಿ ದಾದ ವಿಚಾರ ಎಂಚಿನಂದೆ ಪನೋಲಿ ಅಪ್ಪಾಜಿ ಬಾಲೆ ನೀನೇನು ಲೆತ್ತಿನ ದಾಯಗ್ ತಾಯಪ್ಪಾಜಿ ನೀನೊಂದು ಯಾನು ಪಿದಾಯ ಪಾಡೋದು ಏತು ಸಮಯ ಆಡ್ದೊಂಚಿ ಕಾತೊಂದುಲ್ಲ ಮಗ ಅಪ್ಪಾಜಿ ಯಾನಿರಿಗೆ ಆತಲ ತುಂದಯನ ಆತಲ ತುಂದಾಯನ ಅಪ್ಪಾಜಿ ಅಂಚತ್ತು ಇತ್ತು ಏತು ಸಂಬಂಧಲ ಬತ್ತನಲ್ಲಿ ಈ ಬೊರ್ಚಿಂದ ಪನ್ಪ ದಾಯಗ್ ಈತ ಮದಿಮೆದ ಪ್ರಾಯ ನಿಕ್ಕಾಂಡ್ ದಾಯ ಬೊರ್ಚಿಂದ ಪನ್ಪುನಿ ದಾದೆ ಅಪ್ಪಾಜಿ ಎನ್ನ ಎಲ್ಲಿ ಪ್ರಾಯತ್ತಿ ಪಂಡ ಬೇಗಾನಂದ ಈ ಪನ್ಪುನ್ ದಾದ ಬೇಗ ನಿನ್ನ ಪ್ರಾಯದಗಲೆಂತು ಏನ ಕೈಟೊಂಜಿ ನಿಟ್ಟೆಲ್ಡೊಂಜಿ ಮಟ್ಟೆಲ್ಡೊಂಜಿ ಪುಗ್ಗೆಲ್ಡೊಂಜಿ ಕಾರ್ಡೊಂಜಿ ಇಂಚ ಪತೊಂದು ಪೋಂದುಲ್ಲೇರು ಕೊಡಪ್ಪನ ಕೊಡಪ್ಪನತ್ ಬಾಲೆ ಅಂಚಾದಪ್ಪನ ಅಗಲಿನ ಪೂರ ತೂನಗನಿಕ್ ಮದ್ಮೆ ಹಾಕಂದೊಂಜಿ ದಾಲ ದುಃಖ ಒಂದುಜ್ಜ ದಾಯಪ್ಪಾಜಿ ಎನ್ನ ಸಕಿನಗಲೇಂ ಪೊರ್ತು ಯಾರ ಅಗ್ಲಿಗೆ ದಾಲ ಮಂಡಿ ಬೆಚ್ಚಿಡು ಇಜ್ಜೇರು ಅಗಲು ಅಗಲಾದಿ ಖುಷಿ ಇಜ್ಜೇರು ಅಗಲು ಸಕಿನಗಲು ಮದುಮೆ ಅದು ಬತ್ತದ ನಿನ್ನೊಟ್ಟುಲ್ಲೇರು ಈ ಮದಿಮೆ ಒಂದುಲ್ಲ ನಾ ಇಂಚನೆ ಅವರ ಬಲ್ಲಿ ಇಂದು ಭಾರಿ ಸಮಸ್ಯೆ ಆಪುಂಡು ಈ ಈ ಒಂಜಿ ಸಂಬಂಧ ಬರ್ರಿ ಬತಿ ಕೂಡ್ಲೆ ಆಗಲ್ಲ ಎದುರ್ತುದು ಬೊಲ್ಚುನತ್ತು ನಿನಗೆ ಬರ್ಪುನ ವರ್ಮನೆ ಸಂಬಂಧ ಒಂಜಿ ಸಂಬಂಧ ಇನ್ನು ಕರಿನ ಆಯನ ಎಣ್ಮ ಸಂಬಂಧ ಬೊರ್ಚಿಂದ ಬನ್ನೊಂದುಲ್ಲ ಭಾಗವತರೆ ಯಾನ್ ದಾದಂದ ಮನ್ಪುನ್ ಪನ್ಲಿ ಎನ್ಮ ಸಂಬಂಧ ಬತ್ತನಲ್ಲ ಮೋಲ್ ಬೊರ್ಚಿ ಅಂತ ಬನ್ನೆತ ಪುನಃ ನಂಗೆ ಎಡ್ಡೆ ಸಂಬಂಧ ಬತ್ತನ ಭಾಗವತರೆ ಆ ಬರ್ತದಿಜ್ಜಿ ಆಣುಲ ಆಣನ ಅಮ್ಮೇರ್ಲ ಇಂಚ ಕುದೊಂದಿರು ಮೋಲ್ ಇಂಚ ಬಾಜಿಯಲ್ಲಿ ಪತ್ತೊಂದು ಇಂಚ ಬರೊಂದು ಉಲ್ಲೋಲು ಇಂಚ ಬರೊಂದು ಉಪ್ಪನಗ ಆಣನ ಅಮ್ಮೇರ್ನ ಪುಗ್ಗೆಳ್ಳಿತ್ತಿನ ಬಾಯಿ ರಸ ತೀರ್ಥ ಬೋರ್ನು ಆರಿಂಚ ಪೆಜ್ಜರೆಂದು ಇಂಚ ಬಗ್ಗದೆ ರಾತಿ ಮೋಲ್ ವರಾನೆ ಡಾಕ್ ಅಂಚಲ ಬೊಲ್ಚೇಲ್ ಭಾಗವತರ ವಾನ ಮುಂದೆ ಬೊಲ್ಚೇಲ್ ಭಾಗವತರ ಯಾರು ಬೊಲ್ಚೇರೆ ಕಾರಣ ಉಂಡು ಆ ಬೈರಸ್ ಬೇಜಾರ ಬಗ್ಗೆ ನಿಂದ ಬೊಕ್ಕ ಬನ್ನಿನಿ ಆ ಏತ್ ಬಳ್ಳ ಹೊಸ ಬೆತ್ತ ನಮ್ಮ ಜಾಗೃತಿ ನಮ್ಮ ಮಲ್ಪುಡತ್ತ ವಾನ ಮುಂದೆ ಜಾಗೃತೆ ವಾನ ಮುಂದೆ ಜಾಗೃತೆ ಇಂಚಪ್ಪನ ಆನಂಗು ಬರ್ನ ಇಂಚ ಬೊಲ್ಚರ ಬಲ್ಲಿ ಪೋಡೆರ ಬಲ್ಲಿ ಭಾರಿ ಒಂಜಿ ಶಿಸ್ತುಡು ಪೋಡು ಆಣ ಕಡತಗಲಿ ನಿನ್ನ ಖುಷಿ ಆವಡು ಪೊಣ್ಣು ಆವಡು ಪೊಣ್ಣೊಂಜಿ ಕ್ರಮೋಟುಲ್ಲೋಲು ತೂನಗನೆ ಖುಷಿ ಆವಡು ಈ ಬರ್ನಗ ಮಂಡೆ ಕಂತ ಪಾಡೋಡು ತುಕ ಒಂಜಿ ಇತ್ತೆ ಒಂಜಿ ಆಣ ಕಡತಗಳು ನಿನ್ನಡೆ ಬರ್ಪೇರು ತುಕ ಒಂಜಿ ಎಂಚಂತು ತುಕ ಬಂಗಿ ತುಕ ನಿನ್ನ ಆಡ ಈತ ಬಾಂಡ ಅಗುಲು ಎನ್ನುವೇರು ದುಮ್ನಾನಿ ಒಲ್ಲ ಜಾಸ್ತಿ ಆತ್ಮನ ಶಿವ ಶಿವ ಅಂಚ ಬಂದು ಅಂಚ ಅಂಚ ಎನ್ನುವೇರು ಅಂಚ ಅವರ ಬಲ್ಲಿ ಒಗ ಇಂಚ ಬಗ್ಗೆಡ ಆಣು ಬತ್ತದ ನೀನು ಇಂಚ ತೂವರ ಆಪುಣ ಅಂಚ ಅವರ ಬಲ್ಲಿ ಈ ಒಂಜಿ ಮಲ್ಪು ಒಂದೆ ಚಲಕ್ಕುಪ್ಪು ಕೇನ ಒಂಚೂರು ಕೇನುಡು ಗಂಭೀರ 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 ಒಗ ಒಂಚೂರು ಸೌಮ್ಯತೆ ಬೋಡು ತುಗ ಎಂಚ ಕೇನುವ ತುಗ ಗಂಭೀರ ಪೋಡು ಇಂಚ ಕೇಂದ್ರ ಬಲ್ಲಿ ಹೆಜ್ಜಿ ಪೋಡಿರ ಬಲ್ಲಿ ಬತ್ತಿನಗಳ ಪಾತೆರಡು ಅಮ್ಮೆರಡ ಪಾತೆರಡು ತುಗ ಎಂಚ ಪಾತೆರುವ ಪನ್ ದಾಲಂಬೆ ನನ್ನ ಮದ್ಮೇಪನಂಬೆ ಮದ್ಮೇಪನಂಬೆ ಅಂಚ ಬಂದಿ ಆಯ್ ಪನ್ಪೆ ಒಂದು ಅಡೇಗೆ ಆಯ್ ಪಿದ ಹಿಡ್ದು ಬೋಪಿ ಅಂಚ ಕೇಂದ್ರ ಬಾರಿ ಸೌಮ್ಯ ವಿನಾಯತೆ ಬೋಡು ದಾಲ ಬೊರ್ಚಿ ಇತ್ತೆಗಳು ಸಂಬಂಧದಗಳು ಬರ್ಪುನ ಪೊರ್ತಾಂಡು ಆಣ ಕಡತಗಳು ಬರೊಂದುಲ್ಲೇರು ಈ ಬಾಜೇಲ್ ಪತ್ತೊಂದು ಬಲ ಇತ್ತೆ ಈ ಬಾರಿ ಇನಿತ ನಮಕ್ ಸಂಬಂಧ ಕೂಡ್ದು ಬರೋಡೆ ಎಂಚ ಆವತ್ತ ಒಪ್ಪಿಗೆತ್ತ ಪೋದು ಬಲ ಪೋದು ಬಲ ಏರ ಆಣ ಕಡತಗುಲು ಬರೋದುಲ್ಲರ್ಗೆತ್ತ ಆ ಬರಡೆ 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 ಅರಸು ಕಾರ್ದಡಿಗೆ ಬಿಡ್ತಾ ಇಪ್ಪಾರ ಅರಸು ಅರಸು ಆರತ್ತೆ ಈ ರೀತಿ ಅರಸು ಬರಡು ನಮಸ್ಕಾರ ನಮಸ್ಕಾರ ಕುಲ್ಲೋಡು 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 ಕುಲ್ಯರೆ ದಾದ ಮಲ್ತೊಂಡರು ದಾದ ಮಲ್ತೊಂಡರು ಪನೀರ್ ಜಂಬೆ ಒಯ್ಪುನಾಗ ಯಾನ್ ಈರ ಅವಳು ಕುಲ್ಲುವಾರಂದು ಅವಳು ಅವು ಅಕ್ಕಲ್ನತ್ತ ಅಕ್ಕಲ್ನ ಅಲ್ಪ ಗುಡ್ಡೇಡು ಓಲೋಲ್ ಕುಲ್ಲುವಾರು ಔಟ್ ಔಟ್ ಬಲೆ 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 ದಾದಾಗೆ ಒಂದು ಕಾರಿಗೆ ನೀರು ಬೈದನ ಕಾರಿಗೆ ನೀರು ಬತ್ತರ ಇಟ ಮುಟ್ಟ ನಡ್ತೊಂದು ಬರಿಯರ ಆವ ಕಾರ್ಗ್ ನೀರು ಬತ್ತನ ಎಡ್ಡೆ ಮರ್ದುಂಡುಂಬೆ ದಾದಾಗೆ ಬರ್ನಗ ಅಲ್ಪ ಕಾರ್ ದೆಕ್ಕರೆ ನೀರು ಪೂರ ತಿಕ್ಕಂಡ ಅಂದ್ಕೆ ಪೂರ ವ್ಯವಸ್ಥೆ ಮಲ್ದೀತಾರ ಕಾರ್ ದೆಕ್ಕೊಂದೇ ವೈದ ಎಂಕ್ಲು ಆವಡ್ ಆವಡ್ ಒಂದು ಬಾಜೆಲ್ ದಾಲ ಬಜೆಲ್ ಎಂಕ್ಲ ಬಣ್ಣಗನೆ ಚೂರು ಚೂರು ಪಾರೊಂದು ಬತ್ತ ಬಾಜೆಲ್ ಪೂರ ಪಾಡೊಂದೇ ಬತ್ತಾರ ಅನ್ನ ಯಾನ್ ಮೂಲ ಬತ್ತ ಒಟ್ಟು ಗೊಂಜಿ ಪಾಡ್ಗ ಅಂದುತ್ತೆ ಅತ್ತ ಇರೆ ಬೇಜಾರಪ್ಪನ ಒಟ್ಟುಗು ಕುಡರ ಕುಳ್ಳುಗ ಓಡೆ ಅರ್ಬು ಬತ್ತೊಂದ್ ಲೆಕ್ಕ ಧರ್ಮಗತ್ತಂಬೆ ಅಂಚಣ್ಣ ನಮ್ಮ ಮುಂದುವರ್ಪುಗ ಕೆಲಸವನ್ನು ಮುಂದುವರಿಸಾಗ ಬತ್ತಿನಂಚಿನ ಊರು ಎಂಕ್ಲ ಬೋಲಾರ ಬೋಳಾರ ಬೋಳಾರ. ಬಾರಿ ಒಂಜಿ ಪುದಾರ್ದ ಊರು ಉಂದಾದು ಪೊಡು ಬೋಳಾರ, ಬೋಳಾರ. ಅಲ್ಲಕ್ಕ ಪುದಾರ್ ಪುದಾರ್ ಎಣ್ಣ ಹಾ. ಎಣ್ಣ ಪುದಾರ್ ಮಾರ ಮಾರ ಮರ್ದ್ ಮರ್ದ್ ಆ. ಮಾರ ಬೇರ್ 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 ಮಾರಪ್ಪಿ ಬೇರ್ ಮಾರಪ್ಪೆ ಬನ್ಮುಳ ಒಂಜಿ ಪುದಾರ ಅಲ್ಪ ದಕಲ್ ಬಂದ್ಪೇರು ಬೆಮ್ಮೆರ ಅರಸು ಒಂದು ಹಾ ಬೇರ್ ಮಾರಪ್ಪ ರಸು ಅನ್ನ ಅನ್ನ ಅನ್ನ. ಹಾ ಮಗನ ಪುದಾರ್ ಬೇ ಕೇಚಾರವಿಂದಿ ಕೇಚಾರವಿಂದಿ ಬೋಳಾರದ ಕೇಚಾರವಿಂದಿ ಬೋಳಾರದ ಅರವಿಂದಿ ಪನ್ಪುನರೇನು ಕೇಂದೇನ ಆ, ಆ, ಆ. ಕೇಚಾರವಿಂದಿ ಪನ್ಪುನ ಯುವರ ಒಂದು ಐಟೆ ಒಂಜಿ ಪೊಸತ್ತು ಈ ಸಾರಿ ಅನ್ನ, ಅನ್ನ, ಅನ್ನ. ಎಂಚ ಪುದಾರುಂಡ ಬೋಳಾರದ ಅಯ್ಯೋ ಪುದಾರ್ ಪಂಡದು ಸುಕೊಂಡ ಬೋಲಾರಡ್ ದುಂಬಾರ್ ಮಲ್ಲ ಬೋಲಾರದರಿಗೆ ಎಟ್ಟೆ ಪುದಾರ್ ತಿಂಡು ಅವಿಯರು ನಮ್ಮೆರೆಗೆ ಆ, ಆ, ಆ. ಇತ್ತೆಂಬೆಗೆ ಮಗಕ್ಕೆ ಆ, ಆ, ಆ. ಬೋಲಾರಡ್ ಅರವಿಂದೆ ಕೆಂಡಾನ್ ಮಾತೇರೆಗ್ಲ ಅರವಿಂದ್ ಬೋಲಾರ್ ಅರವಿಂದ್ ಬೋಲಾರ್ ಎಂಚ ಎನ್ನ ಮಗೆ ಆ, ಅರವಿಂದ ಬೋಲಾರ್ ಎನ್ನ ಮಗೆ ಇಲ್ಲಿ ಆವಡ್ ಆವಡ್ ಐನ ಆತ ದಾಯಿ ಒತ್ತುನೆ ಬಾರಿ ಖುಷಿ ಅಂಚಂಡ ನಮ್ಮ ಪೊಣ್ಣನ ಲೆಪ್ಪುಗತ್ತಿ ಹಾ ಪೊಣ್ಣು ಬರಡು ಪೊಣ್ಣು ಬರಡು ಪೊಣ್ಣು ಬರಡು ಅತೆ ಪೊಣ್ಣು ಬರ ಪೊಣ್ಣು ಬರಡು ನಿಗಲ್ಲ ಆನು ಬಾರಿ ಗಡಿ ಬಿಡಿರ್ಲಿ ಪೊಣ್ಣನು ಸುರುತೂಪುನ ಇನಿ ಅವು ಪಂಡ ಬೇರೆ ಅರಸುಲೆ ಆಯ್ ಒಂಜಿ 10 15 ಪೊಣ್ಣು ತೂತ ಒಂದು 14 ಮನೆ ದತ್ತ ಎಂಚ ಉಂಡು ಒಂಜಿ ಅರ್ಬು ಹಿಂಗ ಪಂಡದ ಬಂಗಿ ಮುಳು ಒಂದು ಇಜ್ಜ ಅಂದತೆ ಓ ಪಂಡರು ಎಂಗ್ಲ ಗಾಡಿ ಬಣ್ಣಗ ಇತ್ತು ನಾವು ಓ ಓ ಓ ಒಂದು ಹವಾ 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 ಅನ್ನ. ಹವಾ ಪೂರ ನಿಯಂತ್ರಣ ಉಂಡು ದಾಲ ತೊಂದರೆ ಇಜ್ಜಿ ಎಂಕ್ಲ ಜವನೆ ಬಂಡ ಒಂಜಿ ಚೂರು ಬೆಚ್ಚ ಶರೀರ ಆಹಾ. ಅಂಚ ಒಂಜಿ ಚೂರು ತಂಪಾಯಿ ಬೆಟ್ಟಿಗೆ ಆವಡ್ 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 ಅಂಚಂಡ ಪೊಣ್ಣನ ಲೆಪ್ಪುಗತ್ತ ಆ, ಪೊಣ್ಣು ಬರಡು. ಕಲ್ಯಾಣಿ ತರೆದಿರ್ತು ஒரு தூபி கீச்சணி தரிதிர்த்து ஒரு தூபி கேச்சணி தூபே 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 கேச்சணி ಬೆರಿಬಿರವು ಸರ್ಪ ಜಡೆ ಕರಿನಾಗ ನಂಚ ಆ ಆ, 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 ಬೆರಿಬಿರವು ಸರ್ಪ ಜಡಿ ಸರ್ಪ ಜಡಿ ಕರಿನಾಗನಂಚು ಕರಿನಾಗನಂಚು ಆ ಬರಿ ಬರಿಟು ಸೇರೊಂಡು ಜರಿ ಸೀರೆ ನೆರಿಟಾಳು ಬರಿ ಬರಿಟು ಸೇರುಂಡೆ ಜರಿ ಸೀರೆ ನೆರಿಟಾಳು ಕಳ್ಳ ಮೆಂಚಿನ ರಟ್ಟು ನಂಚು ಕಣ್ಣ ಮೆಂಚಿನ ರಟ್ಟು ನಂಚು ಸಂಬಂಧ ಒಪ್ಪಿಗೆಂಡು ಸಂಬಂಧ ಒಪ್ಪಿಗೆಂಡು ಎನ್ನ ಮಗಲಿನ ಈತ ಸಮಯ ಏತು ಮಾತ ಸಂಬಂಧದಗಳು ತೂವರೆ ಬೈದಾರ ಅಗಲು ತೂದೆ ದೂರಡು ಬಲ್ತೊಂದುತ್ತೇರು ಅಂಚಿನಲ್ಪ ಇನಿ ನಿಗಲ ಸಂಬಂಧ ಬತ್ತಿನ ಕೂಡ್ಲೆ ಒಂಜಿ ಮೂಜಿ ಲೋಟೆ ಬಾಜಿಯನ್ನು ವರಾನೆ ಪರಡುಂದಾಂಡ ಆ ಆಣಗ ಎನ್ನ ಮಗಲ ಮಿತಿ ಏತು ಖುಷಿಯಾದ ಪೊಡು ಏತು ಖುಷಿಯಾದ ಪೊಡು ಒಂದು ಒಪ್ಪಿಗೆಂಡು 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 ಹಾಜಂತ ಕರ್ಮ ಹಿಂಗ ನಲ್ತದ ಬಚ್ಚಿ ಸಹಜ ಆಯ್ತು ಬಾ. ಎಂಚ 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 ಎಂಚ? ಎಂಕಲ್ನ ಪೊನ್ನಡ ಯಾನು ಕೇನುವೆ ಇರ್ನ ಮಗಟ ಎಂಚ ಒಪ್ಪಿಗೆ ನಾಂದು ಒಂಜಿ ಒಪ್ಪಿಗೆ ಗೆತ್ತಂಗ ಅಂದು ಅರವಿಂದ ಎಂಚಂಬೆ ಪೊಣ್ಣು ನಂಕ ಅವ ನಂಕ್ ವಂಡೇರಿಗೆ ನಿಕ್ಕ ಅವ ನಮ್ಮ ಇಲ್ಲಗೆ ಹಿಂಕೋ ಹಿಂಕೋ ತುವಿ ಬಕ್ಕನೆ ಯಾನ್ ಪೋತೆ ಎಂದು ಅರಸಲೆ ಎಕ್ಕಡೆಗೆ ಆವ್ ಆವ್ ಪೊಣ್ಣು ಎಂಕ್ಲೆಗ್ ಇತ್ತ ಕೊರ್ಪರ್ನಲ್ಲ ಎಂಕ್ಲು ಕೊನಪ್ಪ ಇತ್ತೆ ಕೊನರ ವಂಚ ಕೊರ್ರೆ ಅಪ್ಪುಜಿ ದಾ ನಿಕ್ಕಿ ಎಂಚಮ್ಮ ಎಂಚಮ್ಮ ಪನು ನಾಚಿಕೆ ಪನು ಎಂಚ ಎಂಚ ಪನು ಎಂಚ ಒಪ್ಪಿಗೆನಾ ಯಾನ್ ಆ ಮುಸುಂಟು ನೀ ಸುಡು ಸುರು ತುಪಿನಿ ಯಾನ್ ನೇರ್ದು ತುಂಬುಲ ತೂತೆ ತೂತ ಅಂಡ ಚೆಂಡದ ಚೆಂಡದ ಗೊಬ್ಬು ತಲ್ಪ ತೂತೆ ಆಂಡಲ ಎಂಕೊಂಜಿ ಈ ನಾ ಮೂಜಿ ಮೋನೆ ದೊಟ್ಟುಗು ಒಟ್ಟುಗುಪ್ಪುನ ಎಂಕೊಂಜಿ ಭಾಗ್ಯ ಅಂತ ಪನ್ಪೇನ್ ಆವಡ್ ಎಂಚ ಒಪ್ಪಿಗೆನಾ ಪಾತ್ರೆ ಕತೆ ಆವಡಪ್ಪ ಅಜ್ಜಿ ಪಾತೆರೆ ಕತೆ ಆವಡ್ ದುಂಬು ಎಂಕುಲು ಹಿರಿಯರು ಪಾತೆರಂಬ ಎಂಚ ಒಪ್ಪಿಗೆನಾ ಎಂಕ್ ಒಪ್ಪಿಗೆ ಆವಡ್ ಇದು ಒಪ್ಪಿಗೆ ನಾಡು ಬೈಲೂರ್ದಾರೆ ಅಂದು. ಒಂಜಿ ಗಳಿಗೆ ನಮ್ಮೆ ನನ್ನದು ಬುಕ್ಕ ಇಲ್ಲಡೆತ್ತೆ ನಿಕ್ಕ ಆವತ ಇಲ್ಲಡೆ ಪೋಯ್ ನಡೆದ ಬುಕ್ಕ ಅವು ಸಮಾಜಿ ಅವು ಹಾಲಾತನ ಅಂಚೆ ಅಂಚಂದ ಅಂಚ ಮತ ಪನಿಯರ್ ಜತ ದಾದ ಯಾರು ಅಸಲು ಹಾಲಾತನ ಪಂಡ್ರೆ ದಾದವು ಆಲಾತನ ಬನ್ನಿರ್ದಾನೆ ಒಂದು ಗೊಬ್ಬುನ ಸಾಮಾನ ಇಂಚಿನ ಪಾತೇರ್ನ ಪಡಿ ನಿಲ್ಲಲ್ಬೋದು ಅಂಚಿನ ಆಲಾರ ಬೊಕ್ಕ ಬಕ್ಕಡೆ ಯಾನ್ ಮಾರ್ದಿರು ಅಂತದು ದಾದನ ಅಗುಲು ಚೂರು ಮರ್ದದ ಅಂಚಿ ಪೋವೊಂದುಲ್ಲ ಎಂಕಲ ಪೊಣ್ಣು ಹುಷಾರುಲ್ಲಲು ಮರ್ದದ ಆತ ಮರ್ದತ್ ಅವು ಎಂಕ್ಲ ಒಂಜಿ ಊರ್ದ ಬಿರ್ದದ ಜವನೆಂಬಿ ಎಂಬ್ಯಗದಲ ಊರುಡೇರ್ಲ ದಲ ಪನ್ನೇರೊಳ್ಳೆ ತಂಚ ಆವ ತಾಂದ್ ದಾಲ ಕೇಂದ್ರತ್ತಂದ ಕೇನೋಲಿ ಪೊಣ್ಣನ ಬಗ್ಗೆ ಕೇನು ಪೊಣ್ಣಗ ಒಂದು ನರ್ತೆ ಮಲ್ಪೆರೆ ಗೊತ್ತುಂಡ ದಾನಿ ಮಲ್ಪಂದೆ ಈರ್ವರ ಕೊನತ್ ಬರ್ಲಿ ಈ ದೆಂಜಿ ಮರವಾಯಿ ನರ್ತೆ ಆತು ಸೋಕು ಮಲ್ತು ಮಾಡುವಲ್ಲ ಅಲ್ಲ. ಓ ಓ ಓ ನರ್ತೆ ನರ್ತೆ ಎನ್ನ ಮಗಲ್ ಇದಾಯ್ಡು ಕನತಿನ ಇಲ್ಲಾಡ್ ಮಲ್ತಿನ ಅಂತ ಗೊತ್ತಾಬ್ಜಿ ಆತು ಸೋಕು ಮಲ್ಪೋಲ ಈರ್ ಬೈಲೂರು ಪ್ರಸನ್ನ ಇರತ್ತೆ ಎಂಜಿನ ಮಂಜಣ್ಣ ಮಂಜಣ್ಣ ಬೈಲೂರು ಅರಸುಲು. ಮಂಜಣ್ಣೆ ಮಂಜಣ್ಣ ಅರಸು ಪುದರ್ ಪಗುಲ್ದ ನಂಬೆ ಬೈಲೂರು ಅಂತ ಅಂದು ಅರಸಲೆ ಮಂಜಣ್ಣೆ ಮಂಜಣ್ಣ ಅರಸಲೆ ಮಂಜಣ್ಣ ಇರಂದು ಬನ್ನೋಲಿ ನಮ್ಮ ಸಮ ಮಂಜಣ್ಣರೇ ಒಯ್ನ್ ಬನ್ನಿ ನರ್ತೆ ಕಜಿಪು ಮಲ್ಪೆರೆ ಗೊತ್ತುಂಡ ಕೆಣ್ಣತ್ತು ಬೊಕ ನೃತ್ಯ ನಲಿಪೆರೆ ಗೊತ್ತುಂಡ ಓ ನಲಿಪರೆ ಗೊತ್ತುಂಡ ಎಂಕಲ್ಲ ಪೊಣ್ಣಗ ನಲಿಪರೆ ಗೊತ್ತುಂಡ ದಾನಿ ಗೊತ್ತಂತೆ ದಾನಿ ಗೊತ್ತಂತೆ ಎಂಗ್ ನಾಟ್ಯ ಗೊತ್ತುಂಡು ಎಂಗ್ ನಾಟ್ಯ ಗೊತ್ತುಂಡು ನಿಕಲ ವೈಟ್ ಬೋಡಿಯಾ ನಿಕಲ ಲೋಟೆಡ್ ಬೋಡ ಬೊಕ ಚೆಂಬುಡು ಬೋಡ ಬೊಕ ಬಟ್ಟೆಡ್ ಬೋಡ ಬೊಕ ಅದು ಕೊಡಪನುಡು ಬೋಡ ಬೊಕ ತೊಂದೊರಡು ಬೋಡ ಬೆಂದೆರಡು ಬೋಡ ಬೊಕ ಬೆಂದಡೆಂಚಿನ ಬೆಂದಡೆಂಚಿನ ಮೀ ಪುಣ್ಯತ ಮೀ ಪಿರತ್ತೆ ಬೊಕ? ನಾಟ್ಯ ಊ ನಾಟ್ಯ ನಾಟ್ಯ ಗೊತ್ತುಂಡಿಗವ ಅಪ್ಪಾಜಿ ಪ್ರಾರಂಭ ಮಲ್ಪುನೆ ಆರಂಭ ಮಲ್ಪು ಎಂಚಿನ ಗುರುಮಠ ಗೋಯಿನ ತೋಂ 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 ಧಿರನನನ ತೋಂ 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 ಧಿರನನನ ತೋಂ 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 ಹೌರ ಹೌರ ಅಮ್ಮೇರೆ ಮುರ್ಚಣ್ಣ ನೋಡು ಮನೋಡು ಅಮ್ಮೇರೆ ಮುರ್ಚಣ್ಣನ ಹೆಚ್ಚು ಹೆಚ್ಚು ಬೊಕ ಬೊಕ ಎಂಜಿನ ಮೂರ್ನು ಈ ಈ ಮುಂದುವರ್ಪು ಈ ಮುಂದುವರ್ಪು ನಾದರ ದಿನ್ನ ನಾದರ ದಿನ್ನ ನಾದರ ದಿನ್ನ ಧೀಂ ಧಿರ ಧಿರ ನಾದರ ದಿನ್ನ ನಾದರ ದಿನ್ನ ನಾದರ ದಿನ್ನ ಧೀಂ ನಾದರ ದಿನ್ನ ಧೀಂ ಧಿರ ಧಿರ ನಾದರ ದಿನ್ನತ್ತ ನಾದರ ದಿನ್ನ ನಾದರ ದಿನ್ನ ನಾದರ ದಿನ್ನ ನಾದರ ದಿನ್ನ ಕಾಮನ ರಾಣಿಲ ಮೀನದ ಕಣ್ಣಲ ಕಾಮನ ರಾಣಿಲ ಮೀನದ ಕಣ್ಣಲ ಬಾನದ ಪುರ್ಪನೆ ನಳಿನಾಕ್ಷಿ ಬಾನದ ಪುರ್ಪನೆ ನಳಿನಾಕ್ಷಿ ನಳಿನಾಕ್ಷಿ ಆಯ್ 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 ತಿಕ್ಕನ್ನ ಒಂಜೇ ಕತ್ತೆ ನರ್ತೆ ಗೊತ್ತು ಮಾತೆಗ್ಲ ನರ್ತೆ ಗೊತ್ತು. ನರ್ತೆ ಕರ್ಮ ಮರೆ, ಈ ಜನ ಜಾತ್ರೆ ತೊಟ್ಟಿಲ್ ತಿರ್ಗ ಉಂಟು. ಮಗ ನಿಗಲ ನಿಗಲ ಸಂಬಂಧ ದಾದ ನಿಗಲು ಬೈದಿನಿ. ಎಂಕಲ್ ನಾವು ಎಂಕ್ ಒಂಜಿ ಪನೋಡು ಇಂಬೆ ಅರಸತ್ತಿಗೆ ಸುರು ಮಲ್ಪುನ. ಒಂದು ಸುರು ಅರಸು ಇದು ದೂತೇನೆ. ಮೇರ್ನ ಅಮ್ಮೆ, ಮೇರ್ನ ಅಮ್ಮೆ ಅರಸು. ಮಗ ಎಂಚಿನ ನಲ್ಪುನು ಒಡೆ ನಲ್ಪಡಂದು ಗೊತ್ತು ಜಯ. ಅಂಚ ಒಡೆ ನಲ್ದ ಪೋಪುನೇನ ಎಂಚಾತನ ಎನ್ನ ಮಗಲ ನಾಟ್ಯ. ಅಯ್ಯೋ ನಾಟ್ಯ. ನಾಟ್ಯ ಎಂಚಾತನ. ನಾಟ್ಯ ಎಂಕ್ಲೆ ಖುಷಿ ಆತು. ಆಂಡ್ ನನ್ನ ತಡ ಮಲ್ಪುನತ್ತು ನನ್ನ ಸಂಬಂಧವನ್ನು ಮುಂದುವರ್ಪುಗ ಆಣತ ಒಪ್ಪಿಗೆ ನಾಡು ಇತ್ತೆ ಮದಿಮೆ ಓಲ್ದೀಕ. ಮದಿಮೆ ನಮ್ಮ ಎಂಕ್ಲ ಬೋಳಾರ ಮಾರಿಗುಡಿ ಇಟ್ಟಿದ್ದಿಕ್ಕ. ಓ ಮಾರಿಗುಡಿ. ಮಾರಿಗುಡಿ ಟೆಂಚಿನ ತರೆಗಾಡ್ ಪೇರೆ ಕೊಣಪುನೆ. ಬೋಳಾಡ್ಮೆ ಮುಟ್ಟಾಪ ಜನಕ್ಕೆ. ಅಲ್ಪ ಆಯ್ತ. ದೇವಣ್ಣ ಎಂಕಲ್ನ ಮಗಳಿಗೆ ಒಂಜಿ ಆಸೆ ಉಂಡು, ಎನ್ನ ಊರುಡೆ ಎದಿಯೋಡೊಂದು ಮಗಳೇ ಭಾರಿ ಆಸೆ ಉಂಡು. ನಮ್ಮ ಊರುಡೆ ದಿಕ್ಕತ್ತ ನಿಗಲ ಇನ್ನ ದಾಲ ಸಮಾಧಾನ ಅಜ್ಜ. ಸಮಾಧಾನ. ಓಡಿ ಓಡಿ ಬೈಲೂರು ಗುಂಡೋಲು. ಆವ್ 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 ಅಪಂಡ ನಡೂಟು ತಿಲಿ. ಅಪಂಡ ಇರುವೆರೆಲ್ಲ ಚರ್ಚೆ ಬರ್ಚಿ. ಕೋಪಿನ ಸಾದಿಗೆ. ರಡ್ಡು ಕಡೆಕ್ಲ ನಡೂಟು ದೀಕ ಓಲಾವು. ನಡು ಸಾದಿಡಾವು. ಏ ಸಾದಿರತ್ ಬೇ ವಾಮಂಜೂರ್ ರಾವ್. ವಾಮಂಜೂರು. ವಾಮಂಜೂರು. ವಾಮಂಜೂರು ರಾವ್. ಅಮೃತ. They ಪನ್ನಗ ಮೋಲು ಅಲ್ಪ ವಿದ್ಯಾಭ್ಯಾಸ ಕಲ್ತಿನಂಚಿನ ಜಾಗ ವಾಮಂಜೂರು ದೀಕ ಅಲ್ಪನೆ. ರಡ್ಡು ಕಡೆ ತಗಲ ಮುಟ್ಟಾಪುಲಕ ಆವತ. ವಾಮಂಜೂರು ಡೆಲ್ಲಿಯಪ್ಪನ ಪುಡೇರಂತಲ್ಲ ಕಂಡು. ಗೊಬ್ಬು ದಿನ ಪುರ ಆವಡ್ ಅಂಚಾದ ಪನಗ ಮದ್ಮೆ ಯಾಪದೀಕ. ಮದ್ಮೆ ಎದಗಾವ್ ಎದಗಾವ್ ಮದ್ಮೆ ಎದಗಾವ್. ಮದ್ಮೆ ಮನೆ ಕತ್ತಲೆಗೆ ದಿಕ್ಕ, ಕತ್ತಲೆಗೆ ದಿಕ್ಕ. ಇನಿ ರಾತ್ರಿ. ಇನಿ ರಾತ್ರಿ. ಇನಿ ರಾತ್ರಿ ಬಡೆ ಮದ್ಮೆ ದೀಪುನ್. ಇನಿ ರಾತ್ರಿ ಮದ್ಮೆ ದೀಪುನ್ ದಾದಾನ್ ಭಯ. ಬರ್ಚಿ ನಿರಾತ್ರಿ ಬರ್ಚಿ. ಅಲ್ಲ ಅಲ್ಲ ಅಲ್ಲ. ನಿರಾತ್ರಿ ಬರ್ಚಿ. ಅಲ್ಲ ಮೊಲ್ಲ ಮೊಲ್ಲಕೇನು ಮೊಲ್ಲಕ್ಕೆ ಗೊತ್ತುಂಡು ಎರೇನ್ ಪನ್ನಡು ಎರೇನ್ ಪಂಡ್ರೆ ಬಲ್ಲಿ ಒಂಜಿ ಮದ್ಮೆ ಪಂಡದ ಅಂದ ಎನ್ನ ಮಗಲೇ ಗೊತ್ತುಂಡು. ಇನಿ ದಿಂಡ ಗಡಿಬಿಡಿ ಆಪುಂಡು ಸಂಬಂಧದ ಕಲೆನ ಪನ್ನಡು ಅಂಚದ ನಾಲಿಗೆ ಜಾಗ್ರತೆ ಉಂಡು ನಿಗಲ ಆನಗ ಅಮಸರ ಅಮಸರ. ಆವಮ್ಮ. ಇನಿ ರಾತ್ರಿ ಬರ್ಚಿ. ಅಪ್ಪಣ್ಣ ಈಯ ಪಣಮ್ಮ ಮದ್ಮೆ ಯಾಪದೀಕ. ಮದ್ಮೆ ನಂದೀಕ. ಸಮಾತ್ರ ಅವು ಭಾರಿ ಬೇಕಂಡು. ಆಪುಜಿ ಮದ್ಮೆ ಕೊಂಜಿ ದಿನ ನಮ್ಮ ನಿಗಂಟು ಮಲ್ಪರಂಡು ಆನಿಗೆ ನಮ್ಮ ಮದ್ಮೆ ದೀಕ ಆವತ್ತ ಮದಿಮೆ ಆಪುನು ನಾಡು ಅಂಚಾಂಡ ರಡ್ಡು ಕಡೆ ಇರ್ತಲ್ಲ ಮದಿಮೆಗೆ ಜನ ಏತಂದು ಬೋಡುಂದತ್ತ ಜನ. ನಿಗಲ್ಲ ಕಡೆ ಹೆಚ್ಚನ. ಎಂಕಟ ರಡ್ಡು ಜನ. ಅರಸುಲ್ ನೈಟ್ ರಡ್ಡು ಜನ. ರಡ್ಡು ಜನ. ಎಂಕಲ ಜನ ಏತು ಏತ. ಆ ಜನ ನಮ್ಮ ದರ್ಖಾಸ್ತರು ಸುಮಾರು ಇಜ್ಜ. ದರ್ಖಾಸ್ತು ಬಗ್ಗೆ ತೀರ್ಥ ಇಲ್ಲ ದಾಖಲೆ ಎಲ್ಲ ಬಂದುಕೊಂಡ ಒಂಜಿ ಎಲ್ಪತ್ತೈ ನಾವು ಒಂಜಿ ಅರಸುಲ್ನ ಜನ ಎಲ್ಪತ್ತೈದು ಎಲ್ಪತ್ತೈದು ನಿಗಲು ಅರಸುಲು ಒಂಜಿ ಇಲ್ಲಲ್ದು ಒಂಜಿ ಇಲ್ಲಲ್ದು ಎಲ್ಪತ್ತೈದು. ಎಲ್ಪತ್ತೈದು. ಅರಮನೆಟೆ ಎಲ್ಪತ್ತೈದು. ಅಂಚ ಸಾಧಾರಣ ಎಂಕಲ್ ಒಂಜಿ ನೂದಿಲ್ಲು ಉಂಡು ನೂದಿಲ್ಲು. ಹಿರೇ ಲೆಕ್ಕ ಬರ್ಪು ಜೊತೆ ಒಟ್ಟುಗು ಒಂಜಿ ಜನ. ಒಂದ್ಸಾರ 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 ಒಂದ್ಸಾರ. ಒಂಜಿ ಸಾವಿರ ಜನ. ಒಂದ್ಸಾರ. ಅಂಚಾನ ಒಂಜಿ ಸಾಧಾರಣ ಒಂಜಿ ಮೂಜಿ ಸಾವಿರದ ಅಟ್ಟನೆ ಮಲ್ಪಡ. ನಿಕಲ್ನ ಎರಡು ಸಾವಿರ. ಎಂಕಲ ದೇವನ್ನ ಎಂಕಲ ಪೊಣ್ಣಗವಾಡು ಎಂಕಲೆಗವಾಡು ಭಾರಿ ಮಲ್ಲ ಮುರ ಸಂಬಂಧలు ಜಾಸ್ತಿ ಇಲ್ಲ. ಅಂದ್ ಅಂದ್. ದೇವನ್ನ ಎಂಕಲು ಕೂಟ ಮಲ್ಲಂಡು ಎಂಕಲ. ಅಂದ್ ಅಂದ್. ಎಂಕಲ ಕೂಟ ಮಲ್ಲಂಡು. ಅಂದ ಒಲ್ಪದ ಕೂಟ ಮೇರೆ. ಎಂಕಲ ತುಳು ಕೂಟ. ಓ ತುಳು ಕೂಟ. ಅಂಚಾದ ಎಂಕುಲು ಮತ್ತು ಜನ ಆಪುನ ಅಂದಾಜುಂಡು. ಅಂದ್ ಅಂದ್. ಆವತ್ತ ಒಕತೆ ಉಡುಗಿರೆ ಪುರ ದೀಪುನ ಕ್ರಮ ಪುರ ನಿಗಲ್ನ ಇಟ್ಟು ಪುರ ಉಂಡ. ಉಡುಗಿರೆ ಪೋಡ ಮೆನಂಕ್. ಹುಡುಗರ ನಂಕ್ ಬೋಡ. ಉಡುಗಿರೆ ಬುಡ್ಚಿ ನಂಕ ಅಂಕ್ಲೆ ಬರ್ಚಿ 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 ಉಡುಗಿರೆ ಬರ್ಚಿ. ನಿಗಲು ಎಂಕಲು ಎಂಕಲ ಉಡುಗಿರೆ ದೇವನ ಎಂಕಲ ಆ ಉಡುಗಿರೆ ದೀಪುನ ಅವಳು ಇಂಚ ಉಂತುನು ಇಂಚ ಕೈ ಕೊರ್ಪುನ ಅವು ಪುರ ಕ್ರಮ ಎಂಕಲ ಇಟ್ಟು ಬರ್ಚಿ ಬರ್ಚಿ ಬರ್ಚಿ. ಎಂಕುಲು ಎಂಕುಲು ಎಂಕಲ ಜನ ಜಾಸ್ತಿ ಉಂಡು ಎಂಕುಲು ಉಡುಗಿರೆ ಮಲ್ಪುಜ ಬಕ. ನಿಗುಲು ಮಲ್ಪುಣ ಮಲ್ಪಲೆ ಎಂಕುಲು ಬನ್ನಗ ಮದ್ಮೆದ ಕಾಗದ ಕೊರ್ರೆ ಪೋನನೆ. ಓಲೆ ಓಲೆ. ಕೋಲೆ ಕೊರ್ರೆ ಪೋನಗನೆ ಒಂಜಿ ರಸೀದಿ ಪುಸ್ತಕ ಮಲ್ಪುವ. ನಿಕಲ್ ಎಂಚಿನ ಬ್ರಹ್ಮಕಲಸನ. ಎಂಚಿನ ಮೆ ಮಾತ್ರ ರಸೀದಿ ಬುಕ್ ನಿಗಲ ಬರಿಟ್ಟು ಏತಂದು ಪನ್ಲೆ ಉಡುಗಿದರ ರೂಪಡು ಉರುಗಿರದ ರೂಪಡು ದದನ್ನ ಕೊರ್ಲೆ ಬನ್ನೆ ಎಂಕಲ ಹೊನ್ನಾಗ. ಎಂಕ್ಲೆ ಕಂಚ ಅಭ್ಯಾಸ ಎಂಕ್ಲೆ ಬರ್ಚಿ. ಬರ್ಚಿ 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 ಬರ್ಚಿ. ಆವ್ ಅಂಚನ ನಮ್ಮ ಪಾತ್ರ ಕತೆ ಮಲ್ಪುಲ. ಪಾತ್ರ ಪಾತ್ರ. ಆವ್. ಒಂದು ಉಂತಲೆ ಎಂಕ್ಲೆ ಒಂಚೂರು ಪಾತ್ರನು ಉಂತಲೆ. ಉಂತಲೆ ನಿಗಲು ಉಂತಲೆ. ಒಂದು ಬೇರೆ ಎನ್ನ ಮಗನ ಬಗ್ಗೆ ಒಂಚೂರು ಪನೋಡಾಪುಂಡು. ಪಲ್ಲೆ. ಇತ್ತೆ ಎಂಕಲ್ನ ಬೋಲಾರ ಇಂಬಿಯಾಗುತ್ತಿನ ಪುದಾರು ವಾ ನರಮನೆ ಅಗ್ಲಜ್ಜಿ. ಅಂದಪ್ಪ. ಆಂಡ ಯಾನ ಅಮ್ಮೆ ಎಂಕಲಜ್ಜಿ. ಅಂದಪ್ಪ. ಎಂಕ್ ಸತ್ಯ ಪನ್ಪೆ ಬೇರೆ ಎಂಕ್ ಈ ಇಂಬಿಯಾನ ಅರವಿಂದ ಬೋಲಾರನ್ ಎನ್ನ ಮಗೇನ್ ಮನೆ ಎಂಕ್ ಭಾರಿ ಖುಷಿ ಆಪುಂಡು. ದಾದಾನ್ಪ. ಭಾರಿ ಖುಷಿ. ಎಂಕಲ್ ಅಂಚಿನಿ ಇದು ವಾಮಂಜೂರುಡು ಯಾಪ ನಮ್ಮ ಮದ್ಮೆ ದಿಯಂದಾಂಡ ಆ ವಾಮಂಜೂರುದ ನಿಮ್ಮ ಅಮ್ಮೇರಂದು ಪಂಡ್ರೆ ಎಂಕಲ ಬಾರಿ ಎಮ್ಮೆ ಆಪುಂಡು. ಇತ್ತೆ ಪಂಡ ಮೇರೆ ಎನ್ನ ಮಗನ ಬುದ್ಧಿ ಅಂಚ ಪಂಡ ಇನಿ ಮುಟ್ಟ ಒಂಜಿ ಪೊಣ್ಣಾನು ಕಣ್ಣು ತೆರ್ತು ತೂಯಿನ ಎನ್ನ ಮಗೆ. ಏ ಖಾಲಿ ಇರ್ನ ಮಗನನೇ ಬರ ಪುಗಾರಂಬೋಪನತ್ತು ಬಕ? ಎನ್ನ ಮಗಲ್ ಅಂಚೆನೆ ಎನ್ನ ಮಗಲ್ ಇನಿ ಮುಟ್ಟ ಒಂಜಿ ಆನನ ಕಣ್ಣು ತೆರ್ತು ತೂವಲ್ಲ ಆನನ ಕೈತಲ್ ಕುಲ್ದಿನಾಲತ್ತು. ಅತ ಅಪ್ಪಗ ಅಂಚಿನ ಮಣ್ಣು ದಾದಾನ್ ಪರ್ ಇಂಚಿನಕ್ಲೇನೆ ಮದಿಮೆ ಆವಡೊಂದು ದೇವೇರ್ ಬರತ್ತಿನಿ. ಎಂಕಲ ಅತದೆ ದಾಲ ಗೊತ್ತು ಅಂತ. ಅಮ್ಮ ಓ ಅಮ್ಮ. ಜಪ್ಪಡ್ ಜಪ್ಪಡ್ ಅಲ್ಲಿಗೆ ನಿದ್ರೆ ಆಯ್ತು. ಅಯ್ಯೋ ಆಯ್ ಬಾಲೆ ಜೋಪಡವರ ಬೈದಿನ ಪೊಣ್ಣು ದುವರ ಬೈದಿನ ಲಕ್ಕದೆ ಮರ್ಯಾದೆ ನಾನು ನಿನ್ನನ್ನು ಪುಗಾರ್ದು ಇಲ್ಲ ಆತ್ಮಕ್ಕೆ ಒಡೆ ದುಮ್ ದುಮ್ ದೋಪುನು ಮದ್ಮೇನ ಮಲ್ತು ಬರಿ ಎಂಗ್ಲು ಹಿರಿಯರು ಮಲ್ತು ಕೊರಿಬೇಕ ದುಂಬೋಡು ಎಂಗ್ಲು ಒಡೆ ದುಮ್ ದುಮ್ ಹೋಪುನು ಅಂದ್ರೆ ನಿಕ್ಲೇ ಪಾತೆರ ಒಳ್ಬಕ್ಕೆ ಎಂಕ್ಲೇ ಪಾತೆರ ಮಾತಾಡಗೆ ಒಂದು ನಾನು ಇತ್ತು ಹೊರ್ತು ಉಂತದಿನೇ ಮಲ್ಲ ಇಂದೇ ಮೇರೆ ಎನ್ನ ಮಗನ ಬಗ್ಗೆ ಅನ್ಪಂಡೆ ಇತ್ತೆ ದಾನಿ ಅವು ಆಯಾದ ಪೋಯಿನತ್ತು ಆಲು ಲೆತ್ತಿನಿ ಆಲು ಲೆತ್ತಿನ ಲೆತ್ತಿನೆಲ್ಲ ಮೇ ಜಕ್ಕೆಲ್ಲ ಕೊಡ್ತೀನಿ ಇರ್ನ ಮಗೆ ಕೊಡ್ತೀನಿ ಆಣ ಮಲ್ಲಜಿ ದುಂಬುಗೆ ಸಂಬಂಧ ಆವಡ್ ಇತ್ತೆ ಪೂರ್ವ ತಯಾರಿಂದ ಎಂದುಗ ಆವಡ್ ನೆರ್ದು ದುಂಬುದ ದಾದ ಬನ್ನ ಎನ್ನ ಮಗಲ್ಲ ಅಂಚಿನ ಎನ್ನ ಮಗಲ್ಲ ಜಂತರ ಅಂಚಿನ ಒಂಜಿ ದಾಲ ಒಂಜಿ ಇತ್ತೆ ತೂಪುನ ಆವಡ್ ಒಂಜಿ ಇತ್ತೆ ಒಂಜಿ ಕುಲ್ಲುನ ಆವಡ್ ಇಂಚ ಮೇಯ್ ಮುಟ್ಟುನ ಆವಡ್ ಒಂಜಿ ಅಭ್ಯಾಸ ಲಜ್ಜಿ ಆತು ಪಾಪ ಬನ್ನ ಎನ್ನ ಮಗಲ್ದ ತೂದು ಕಲ್ಪೋಡು ಒಂಜಿ ಆಣಲ್ಲ ನೀರೆಲ್ಲ ಕೈತಾಲ ಬೂರಂದು ಆಣಿಲೆ ತೂನ ಇಂಚ ತರದೆರ್ತು ಇದ ಮುಟ್ಟ ತೂತಿನಾಲತ್ತು ಅಂಚಿನ ಎನ್ನ ಮಗಲು ಅಂಚಿನ ಒಂಜಿ ಭಾವನದ ಎನ್ನ ಮಗಲು ಯಜಮಾನ್ರೆ ಈರ್ನ ಮಗಳಿಗೆ ಒರಾಲ್ನ ನೀರೇಲು ಬೂರ್ದಿಪ್ಪು ಎನ್ನ ಮಗೆ ಅಂಚತ್ತು ಇನಿ ಮುಟ್ಟ ಒಂಜಿ ಪೊನ್ನುಲಿನ ಮೇಯ್ ಇಂಚ ಮುಟ್ಟುನ ನರ ಮಣಿ ಎನ್ನ ಮಗೆ ಅತ್ತು ಯಾನ್ ವಾಜ ಆಗಡ್ಲ ಬನ್ವೆ ಬಂಗಾರ ಬಂಗಾರನ ಬರಿಟ್ಟು ಎನ್ನ ಮಗಲ್ ಮುಗ್ದಿರಿ ಆಲ್ ಎಂಚಿನ ಬಜ ಅಂಟು ಬತ್ತಾವ್ ಮತ್ತೆ ನಿಖಲ್ನ ಆಪುಣ ತೋಚು ಬೊಕ್ಕ ಎಂಕಲ್ ತೈಪುಣ ನನಗೆ ಜಕ್ಕೆಲ್ ಕಾಲಿ ತಿಂಜೆ ಪಡುವಂಡೆ ಕಚ್ಚಲ್ ಜಕ್ಕೆಲ್ ಕಾಲಿ ಇನ್ನೊಂದು ಬಾತಿ ಜೊಪ್ಪುನೇನಾ ಉಪ್ಪಡು ದುಮ್ ದುಮ್ ಬಾರ್ಜಿ ಎಂಕಲ್ ಹಿರಿಯರ್ ಒಂಚೂರು ಫನಂಬ ಐದು ಬೊಕ್ಕ ಎಂಕ್ಲ ಚೂರು ಪಾತೆರು ಬಂದೆ ನಿಖಲ್ ಪಾತೆರು ಬೊಕ್ಕ ಪಾತೆರು ಎಂಕ ಅಲ್ಡ ಒಂಚೂರು ಪನಿತ್ ಪಾತೆರು ಏನ್ ಪನಿತ್ ಪಾತೆರು ಆಯಗ ಮದ್ಮೆದಲ್ಲ ಗೊತ್ತುಂಡಗೇನೆ ಆಯ್ ಬಾರಿ ಅಮಸರ ಅಂದ ಮಾರೆ ಈ ಈ ನಮ್ನ ಅಮಸರ ಕೂಟೋತ ಮದ್ಮೆ ಅದು ದಾದಾಲ್ ಪಂಬೆ ಮದ್ಮೆ ದಾದಾಲ್ ಪುನಿ ಎಂಡಗೇನು ಮದ್ಮೆ ದಾದ ದಾದ ಮಲ್ಲ ವಿಷಯನಾ ದಾದಾಲ್ ಭಗತರೆ ಈ ಮದ್ಮೆ ಬೊಕ್ಕ ಸುರು ಟೀರ್ ದಾದಾಲ್ ಮದ್ಮೆ ಸುರು ಕೂಡ ಮೇಳಗೆ ಹೋಗಿ ಥೆಕ್ ಮದ್ಮೆ ಆ ಜನ ಗೊತ್ತು ಯಾ ಜನ ಆಟೋ ಹೋದಿ ಮದ್ಮೆ ಬೊಕ್ಕ ಸುರುಟುದ ನಿಖಲ್ ಎಂಜಿನ ಮಾಡ್ತಾರ ಎಂಗುಲು ಪಾತೆರಂದ್ರೆ ಹಿರಿಯರ್ ಪಾತೆರಂದುಲ್ಲ ನಿಖಲ್ ಬೊಕ್ಕ ಪಾತೆರೋಡು ಅದೇ ಎಂಗುಲು ಪಾತೆರನು ಬರ್ಚಾ ನಿಖಲ ಹಿರಿಯಾಕ್ಲು ಹಿರಿಯಾಕ್ಲು ಒಂದು ಚೂರು ಪಾತೆರನು ಎಂಚ ಚೂರು ಇರು ಶನಿ ಬತ್ತಿಲಕ್ಕ ಒಂಜಿ ಶಿವ ಪೂಜೆ ಕರಡಿ ಬತ್ತಿಲಕ್ಕ ಎಂಗ್ಲ ಎಂಗ್ಲ ಆ ನಮ್ಮನೆ ಪಾತೆರ ಉಂಡು ಐನ ಎಂಗ್ಲೇ ಬಿಡು ಬಜಾರು ನಿಖಲ ಅಲ್ಪ ಹಿರಿಯಾಕ್ಲ ತ ಒಂದು ಬರೀಟ್ ಕುಲ್ಲೆ ಅದು ಎಂಗುಲು ಯಾಪ ಪಾತೆರನು ನಿಖಲ ಬಕ್ಕ ಒಂದು ಆಯ್ ಬಕ್ಕ ನಿಖಲ ಆಯ್ ಬಕ್ಕ ಕುಲ್ಲೆ ಅವಳು ಆಯ್ ಆಯ್ ಭಯಂಕರ ಚೊರೆ ನಮ್ಮ ಮಣಿಪುರಿ ನಮ್ಮ ಏ ಏನ್ ಚೊರೆ ಆಜಂಟೆ ಚೊರೆ ಕೇಚು ಕಲ್ಯಾಣಿ ಕೇಚು ಕಲ್ಯಾಣಿ ನಿಖಲ್ನ ಆಟನ ನಾಟಕನ ಅತ್ತು ಚಲನಚಿತ್ರನ ಎಂಚಿನ ಎಂಕು ಗೊತ್ತಾಗ್ಬಿಟ್ಟು ಮಾರೆ ಎಂಕಲ್ಲ ಬಾಂಧವ್ಯ ಅಂತ ಬಾಂಧವ್ಯ ಎಂಚಿನ ಬಾಂಧವ್ಯ ಕಲ್ಯಾಣಿ ಕೇಚು ಇಂಚ ನಮ್ಮ ರೆಡೇ ಜನ ಪಾತಿರ್ಗ ಅಕ್ಲೆ ಕೇನರ ಬಲ್ಲಿ ಮನೆ ತಿಂಚುವಲ್ಲ ಮೇ ಮುಟ್ಟೊಚ್ಚಿ ಮೇ ಮುಟ್ಟೊಲಿ ಬೊಕ್ಕ ಮುಟ್ಟೆಲ್ಲ ಉಂಡತ್ತ ಏನ ನಿಕ್ಕ ತೂನಗ ಇಂಚಾಪನು ಅತ್ತೇನ ತೂನಗ ನಿಕ್ ಸರಿಯಾയി ಆನಂದ ಆಪುಣ ನಾನು ಇತ್ತೆ ತೂಪಿನ ಏತು ವರ್ಷ ಉಂಟೆ ತೂವೊಂದಿಲ್ಲ ಅವು ಅತ್ತು ಅದು ಎನ್ನ ಕನಸು ಇಂಚಿನ ಆಣು ಬೋಡು ಆ ಇಲ್ಲ ಕನುಟುಲ್ಲ ಕನಟುಲ್ಲೆ ಕನುಟು ಯಾನು ಭ್ರಮೆಟುಲ್ಲೆ ಇತ್ತ ನಮ್ಮ ಮದ್ಮೆ ಆಪುಣು ಅತ್ತ ನಿಕ್ ಯಾನ್ ಸರಿಯಾಯಿ ಆನಂದ ಅಂದಾಜವ ಹಾಣು ಮಾತ್ರ ಅಂತ ಉದ್ದಾಂಡು ಉದ್ದಾಂಡು ಹಿಂಗ್ ದಾದನ ಈ ಉದ್ದ ಇಲ್ಲಕ ತೋಜುನು ಭ್ರಮೆ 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 ಕಣ್ಣು ಸರಿ ಉಂಡತ್ತೀನಿ ಸರಿ ಉಂಡಿರ್ನ ಸಮ ಸಮ ಆತ ಮಲ್ಲಜಿ ಮೆನಿಕ್ ಕಡೆ ಎತ್ತರದ ಮುಟ್ಟು ಪಾಡಾಗ ಮಾಡ್ಬಿಟ್ಕೊಳ್ಳಿ ಎಂಕಲ್ ಪಾತೆರ ನಡುಟ್ ಪಾತೆರ ಬಲ್ಲಿ ಬಲ್ಲಿ ಐತೆ ಅಕಲೆ ದಿತ್ತೊಂದೆ ಪಾತೆರ ದಿತ್ತೊಂದೆ ದಿತ್ತೊಂಡೆ ಅಂಚ the ಎಂಡ ಪಾತೆರ್ನ ದಾಲ ಬಾಳ ಬೇಜಾರು ಮಾಡ್ಬೋದು ಸರಿ ಸರಿಯಾದ ಪಾತೆರ್ ಎನ್ನ ಮೋಣತುಲ ಯಾ ನಿಜವಾದಿ ನೀ ತಿಕ್ಕುವ ಪಂಡದು ಎನ್ನು ದಿನೇಶ್ ಯಾನು ಕನಮನಟ್ಲೆ ಎನ್ನದಿಜಿ ಈ ನಮ್ಮನೆ ಆ ಒಂದು ಆ ಒಂದು ಹೆಂಗೆ ಅಂದಾಜಾನ್ ಅಂಡ ಎನ್ನ ಭ್ರಮೆ ಉಂಟು ಇತ್ತೆ ನಮ್ಮ ಎನ್ನ ಅಪ್ಪಾಜಿನ ಒತ್ತಾಯ ಎನ್ನ ಅಪ್ಪಾಜಿನ ಒತ್ತಾಯದ ಇತ್ತು ಮಲ್ತಂದು ಈ ಪೊದು ಈ ಪೊದು ಅಪ್ಪಾಜಿನ ಒತ್ತಾಯ ಆತ ಎಂಕಲ ಮನಸ್ಸುಂಡು ನಿಂಕ್ ಮನಸ್ಸುಂಡತ್ತ ಯಾನ್ಲ ಎನ್ನ ಅಪ್ಪಾಜಿನ ಒತ್ತಾಯಗೂ ಏನು ವಯಸ್ಸು ಇಜಿಂದ ನೆಂಕ್ ಬೇತೆ ತಿಕ್ಕುದು ಯಾನು ಬೊರ್ಚಿ ಮೋಳೆ ಆವಡು ಯಾನ್ ಪಂತಿನ ಈ ಬಂತಿನ ಎಂಚ ಪಂಡಯ ಅಲ್ಲ ಏಕವಚನ ಈರು ಎಂಚ ಪಂಡರು ಯಾನು ಪಂಡಿನಿ ನಿನ್ನಾನೆ ಮೋನೆ ಚೆಂಡದ ಗೊಪ್ಪು ಗೊಪ್ಪುನಗ ಯಾನ್ ತೂಯಿನೆ ಐದು ಬೊಕ್ಕ ಎಂಕ್ ಮರಲು ನಿನ್ನನೆ ಪತದ ಊದಿವ್ರೆ ಈ ಅಪ್ಪ ಚೆಂಡು ಗೊಬ್ಬ್ಯ ಅನಿ ಪೋಯ ಹೌದಾ ಪೋಯ ಪಂಡ ಹೋತೈ ಎನ್ನ ಮನಸ್ಸು ಉಲಾಯ್ ಬೈದ ಇರ್ನ ಮನಸ್ಸು ಉಲಾಯ್ ಬೈತೆ ಆಯೇ ಆ ಓಡುಂದು ಆಲಿ ಆಲ ಓಡುಂದು ಆಯೆ ನಿಕ್ಲಿ ಚೊರೆ ಮಲ್ತದ ಎಂಕೊಂಜು ಆರೋಡು ನಿದ್ರೆ ತಮ್ಮ ಮನಿ ಪಂದ ಕುಲ್ಲುವರಾರ ಆ ಜನ ಸಮೇತ ಬಾಯಿಗೆ ಯಾ ಮಣಿ ಪೂಜಿ ದೇವ ನಾಯಿ ಭ್ರಮೆಟುಲೆ ಭ್ರಮೆಟ್ ಬರ್ತೀರ ಮರಳಿಡು ಮರಳು ಪಲ್ಲೆ ಕೇಚು ಕಲ್ಯಾಣಿ ಕೇಚು ಎಲ್ಲಂಜಿ ನಮ್ಮ ಮದ್ಮೆ ಆಪು ಮದ್ಮೆ ಆದೆ ನಮ್ಮ ಬಯ್ಯದ ಪೊರ್ತುಗು ನಮ್ಮ ನಮ್ಮ ಇಲ್ಲಡೆ ಪೋಪ ಇಲ್ಲ ಪೊಂದೆ ಕಾಡು ಪೋಯರ ಪುಣ ಹತ್ತು ಇಲ್ಲಗೆ ಪೋಣು ಇಲ್ಲಡೆ ಪೋಪ ಐದು ಬಕ್ಕ ಇಲ್ಲಡೆ ಪೋಯ್ ಬಕ್ಕ ಎನ್ನಲ ನಿನ್ನಲ ಮೋನೆ ಮೋನೆ ತೂದು ಪೊರ್ತಿಯಪ್ಪು ನತ್ತಲ ಐದು ಬಕ್ಕ ಪೇರು ಕಣಪೈ ಆ ಪೇರ್ನು ಪರ್ಪೆ ಪೇರು ಪಡೆದು ನಮ್ಮ ಸುರುತ್ತ ರಾತ್ರಿ ಕರಿಯುನು ಐದು ಬಕ್ಕ ಈ ಬಂಜಿನ ಹಾಲಾಪ ನಿಂಗೆ ನೈನ್ ಬಂಜಿನಲ್ಲದು ಕಕ್ಕುನು ಸೂಚನೆ ಸೂಚನೆ ಕೆಟ್ಟ ಅನುಭವ ಉಂಡು ಹಾ ತತ್ತದ ಯಾನ್ ಬಾಕಿ ತಕ್ಲೇನ್ ತೂದು ಅಂಚೆ ಗೊತ್ತಿಲ್ಲ ಬಾಕಿ ತಕ್ಲೇನ್ ತೂದು ನಿಕ್ ಮೂಜಿ ತಿಂಗಳು ಆಯ್ನ ಗೊತ್ತಾಂಡು ಗೊತ್ತಾಂಡು ಅತ ಅಂಚ ಮೂಜಿ ತಿಂಗಳು ಆಯ್ ಬೊಕ್ಕ ಸೂಚನೆ ಏತೋ ಸಮಯ ಕರಿಯುಂಡು ತಿಂಗಳು ಒರ್ಂಬ ಆಪುಂಡು ಒರ್ಂಬಾಣ್ ಅಪ್ಪ ನಿಕ್ ಜೋಡು ಮತ್ತೆ ತಾನೇ ಆಪುಂಡು ಅಬ್ಬ ಅಪ್ಪ ಅಯ್ಯೋ ಕೇಚು ಆ ಹೋ ಉಂತು ನಿಂಜಿ ನಾಯಿನಿ ಇಂದು ಪೆದ್ದೇರೆ ಹೆಚ್ಚಿನ ಅಂಶ ಮೋಲ್ ದುಂಬೆ ಪೆದ್ದದಲ್ಲ ಭ್ರಮೆ ಭ್ರಮೆ ಉಂದುಲ ಭ್ರಮೆ ತೂತೇನು ಐದು ಬಕ್ಕ ಬಾಲೇನು ಪೆದ್ದಿನ ಎಡ್ದುಂಬು ನಿಕ್ಕ ಬಯಕೆ ಪಾಡ್ರುಂಡು ಬೇತೆ ಬೇತೆ ಭಕ್ಷಲೇನು ಪಾಡ್ದು ಬಯಕೆ ಪಾಡುವ ಆ ಬಯಕೆನು ತಿಂದದು ಐನು ಈ ತಿನ್ಪಣ ನಿನ್ನ ಕುಟುಂಬದ ತಿನ್ಪೇರ ಹಿಂಗ್ ಗೊತ್ತುಚ್ಚಿ ಅಂತ ಐನು ಪೂರ ಬಳಸ್ತದೆ ನಿನ್ನ ಅಪ್ಪ ಇಲ್ಲಡೆ ಕೊನಪೀರು ಐದು ಬಕ್ಕ ಈ ಪೆದ್ದುವ ಕೊನಪಿರತ್ತಿ ಅನ್ ಪೋಪಿನಿ ಅನ್ನ ಕೊನಪುಣೆ ಅಂಡ ಕೊನಪುಣೆ ಉಣ ಅಂಚತ್ತಿ ನಿನ್ನಲ್ಲಿ ತಂದು ಪೋಪೇರಿ ಐದು ಬಕ್ಕ ಈ ಬಾಲೆ ಪೆದ್ದುವ ಬಾಲೆ ಪೆದ್ದಿ ಬೆಟ್ಟಿಗೆ ಬಾಲೆದ ಅಜ್ಜರಿಗೆ ಮರಣ ಬರ್ಪುಡು ನಿನ್ನ ನಿಕ್ ಬಾಲೆ ಪುಟ್ಟಂದಿ ಸಾದಿಗೆ ಹೋಯರೆ ಮಂಗ ನಿನ್ನ ಬಾಲೆ ಬಿಟ್ಟು ಬೆಟ್ಟಿಗೆ ಅನ್ ಸೈಯೋಡಂಬೆ ನಾನು ಇರಿಂದ ಇರ್ನ ಪುದಾರ್ ಮಾಡ್ದೆ ಲೆತ್ತ ಬಂದೇನ ಈರತ್ತು ಬಾಲೆದ ಅಪ್ಪನ ಅಮ್ಮೆ ಸೈತಿ ಇನ್ನಂಚಿನ ಪೊಣ್ಣು ಕೊರ್ಪುನ ಕೈಕಾರ ಗುಂಡಿ ನೂಕುವೆನ್ ಇನ್ನಿಕ್ಕೆ ಪದು ಬರ್ಚಿ ಏನಕಮ್ಮ ಯಾನ್ ಸಾಯಿದ್ದು ನಿಕ್ ಬಾಲೆ ಅವಡಮ್ಮ ಭ್ರಮೆ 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 ಓ ಭ್ರಮೆ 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 ಭ್ರಮೆಟ್ಲ ಒಂಜಿ ಸೈಪುನ ಬರ್ರೆ ಬರ್ರಿ ಎಡ್ಡೆಂದ ಬರಡು ದುಂಪಾಡ್ ದುಂಪಾಡ್ ಬಾಲೆ ತೊಟಿಲ್ ಬಾಡಿ ತೊಟಿಲ್ ಬಾಡಿ ಭ್ರಮೆ ದುಂಪಾಡ್ ಮುಕ್ಲೆ ಭ್ರಮೆಟ್ಲ ಪೋಯರ ಮನಸ್ಸು ಪೋಡು ಮಲ್ಲೇಚಿ ಎಂಚಿ ಮಾರಿಲ್ಲ ಅಪುರ್ ಪೋಡು ಐದು ಬೊಕ್ಕ ನಮ್ಮಲ ಇಲ್ಲ ಆ ಬಾಲಿನ ಬತ್ತದು ಕೊಂಡಾಟೋಡ ಆ ಬಾಲಿನ ಮಲ್ಲ ಮಲ್ಪ ಮಲ್ಲ ಮಲ್ತಿ ಬಕ್ಕ ಆ ಬಾಲೆ ಎನ್ನ ಲೆಕ್ಕನೇ ಉಪ್ಪುಂಡು ಭ್ರಮೆ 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 ತೀರ್ ಮಾಮಣ್ಣೆನ್ ತೂವೆ ಆ ಬಾಲೆ ನಮ್ಮ ಕೊಂಡಾಟೋಡ್ ಸಾಂಕುವ ಆ ಬಾಲೆ ಈ ಊರ್ದ ಅರಸು ಆಪುಂಡು ಈರು ಆ ಊರ್ದ ಅರಸು ಆ ಬಾಲೆ ಈ ಊರ್ದ ಅರಸು ಆಪುಂಡು ಬಾಲೆಗ್ ಪುದಾರ್ ದೀಪನ ಅಂದಾಜು ಉಂಡು ಬಾಲೆ ಪುದರ್ ದೀವಡು ದೀಕಾ. ಆ ಬಾಲೆ ಪುದರ್ ಇಂಚದಿ ಬಾಲೆದ ಪುದರ್ ದೀಪುನ ನಿನ್ನ ಇಚ್ಛೆ ನೀ ಪನ್ ಬಾಲೆದ ಪುದರ್ ಬಾಲೆದ ಪುದರ್ ಇರ್ನ ಇರ್ನ ಒಂಜಿ ಎನ್ನ ಒಂಜಿ ಅವು ಇಂಚ ಇರ್ನ ಒಂಜಿ ಅಕ್ಷರ ಎನ್ನ ಒಂಜಿ ಅಕ್ಷರ ಆ ಎನ್ನ ಕೇಚು ರೆಡ್ ಒಟ್ಟಿಗೆ ಮಲ್ತುಂಡ ಆ ಕೇಚುದ ಕೆ ಕೆ ಇಂದು ಕಲ್ಯಾಣಿನ ಕ ಕೇಕ ಕೇಕ ಬಾಲದ ಪುದರ್ ಕೇಕ ಕೇಕ ಅತ ಒಂದು ಪಕ್ಕ ಜೀವನ ಪೊರ್ಲು ನಡಪುಂಡು ಅತ ನಮ್ಮ ಬಲ ಹೋಯ್ನಮ್ಮ ಕೇಕ ಇಲ್ಲಿಗೆ ಸಾಕ ಏ ಸಾಕಲ್ಲ ಇನ್ನೂ ಬೇಕು ಸಮಯ ಆಗ್ಲಿಲ್ಲ ಇನ್ನೂ ಆಗಬೇಕಾಗಿದೆ ಹಾಗಾಗಿ ನಮ್ಮ ತೋಟ ತಿರ್ಗೊಂಡ ನಾನಮ್ಮ ಓಡಿ ಓಡಿ ಜಾತ್ರೆ ದುಂಬು ತೇರೋ ಇಪ್ಪುನು ಓಡಿ ಬೊಕ ಉಂತು ಅತ್ತೆ ಎಂಕಲು ತೋಟ ಮತ್ತೆ ತಿರ್ಗೊಂಡು ಬರ್ಪ ತೋಟ ತಿರ್ಕರ ಎಂಜಿನ ಒಂದು ಪೊಣ್ಣು ದುವರ ಬೈದಿನ ಅದು ಜಾಗದ ಬೇರೆ ಬೈದಿನ ಎಂಕಲು ತೋಟ ತಿರ್ಗೋ ಇರು ನಿಕ್ಲಾಲ ಮನ್ಪ ಹುಳ್ಳಿ ಅಲ್ಲಪ್ಪ ಈ ಬಲ ಒಕ್ಕಡೆ ಜಿಲ್ಲ ಕಲ್ಯಾಣಿ ಕಲ್ಯಾಣಿ ದಾದಾಂಡು ದಾದಾಂಡೇನ ಕಲ್ಯಾಣಿಗೆ ಕಲ್ಯಾಣಿ ದಾದಾಂಡು ದಾದಾಂಡು ಕಲ್ಯಾಣಿ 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 ಇಂಚನೆ ದಾದಾಂಡು ಇಂಚನೆ ಕರಿನ ಏಳು ಸಂಬಂಧలు ಇಂಚನೆ ಎಂಗಲ ಕಲ್ಯಾಣಿ ರಡ್ಡು ಹೆಜ್ಜೆ ಪಾಡ್ ರಜ್ಜಿ ಇಂಚನೆ ಕಾರು ತತ್ತದ ಇಂಚೆ ತಿರ್ದು ಬರುವಳು ಇನಿಕ್ಲ ಎಂಗಲಿಗೆ ಎಂಚಾಂಡು ಎಂಗಲ ಇನಿಕ್ಲ ಗೊತ್ತಾവുಂದು ಅಜ್ಜಿ ಅಂಡ ಇನಿಕ್ ಈ ಸಂಬಂಧದಗಲ ಇಂದು ಗೊತ್ತಾಂಡು ಛ ಎನ್ನ ಮಗಲ ಸಂಬಂಧ ಇನಿಲ್ಲ ಕಡಿ ಉಂಡದಾನೆ ಕಲ್ಯಾಣಿ ಕಾರು ದಾದಾಂಡು ಈ ದಾದ ಫಾತಿರುವರಿ ಒಂಜಿ ವರ್ಷದ ಇಂಚ ಉಂಡು ಒಂದು ಪನ್ಪರು ಇರಿಗೆ ಒಂಜಿ ಪಾತ್ರೆ ಎನ್ನ ಅಮ್ಮೆರಡ ಬಂತುಲ್ಲ ಎನ್ನ ಅಮ್ಮೆರ್ ಇಡೀ ಊರ್ ದಕ್ಲೆ ಮರ್ದು ಕೊರ್ಪೇರಿ ಇನ್ನ ಮಗಳಿಗೆ ಮರ್ದು ಕೊರ್ದು ಕಾರಣ ಸರಿ ಮಾಡ್ತದ ಏನ ಮರ್ದು? ಬೇರೆ ಏತು ಜನಕ್ಕೆ ಕಸಾಯ ಬೇರೆ ತರೆತದ ಮರ್ದು ಪೂಜಿದ್ರ ಮರ್ದು ಮರ್ದು ಕಸಾಯ ಅರಸುಂಬೆ ನಮ್ಮ ಅರಸು ಈರ ಮನ್ಪದ ಗುಳ್ಳೆ ಅರಸು ಕಾರು ಬೇಣಿ ನಾಳು ಅರಸುಲು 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 ಮರ್ದು ಕೊರ್ಪುನು ಅರಸುಲು ಮರ್ದು ಕೊರ್ಪುನು ದಾದ ಮಾತಾಡುದು ಎಂಕ್ಲೇನ ಆಡಿ ಅರಸುಲು ಬತ್ತದಿತ್ತೀರಿ ಅರ್ನ ಇಲ್ಲದ ಅತ್ತತ್ತೆ ಅರಸುಲು ಅಡೆಬಹುದು ಅರಸುಲು ಬೊಡದಿಗೆ ಹುಷಾರಿದ್ದಪ್ಪ ಮೇರೆ ಮರ್ದು ಕೊಡ್ತೀನಾರು ಇರು ಸುಳ್ಳು ಬನ್ನಿ ಯಾವ ಇರು ಸುಳ್ಳು ಬನ್ನಿ ಅಲ್ಲಿ ಇರು ಸತ್ಯ ಪನ್ಪರ ಅತ್ತಾನೆ ಬನ್ನೋಡ ಎಂಕ ಕಲ್ಯಾಣಿನ ಪುರ್ತು ಎಂಡದ ಆಲೋಚನೆ ಎನ್ನ ಕಲ್ಯಾಣಿಗೆ ಬೋಡದು ಎನ್ನ ಜುವಲ್ಲ ಕೊರುವೆ ಬಾಯ್ ಮುಚ್ಚಿ ಬಾಯ್ ಮುಚ್ಚಿಲೆ ಸತ್ಯ ಪನ್ಲೆ ಸತ್ಯ ಪನ್ಲೆ ಈ ಪೊರ್ತುಡು ಎನ್ನ ಮಗಲ ಕಾರು ಉಂದಾಂಡಲ ಯಾನು ಬೇಜಾಡಿಜ್ಜಿ ಅಣ್ಣ ನಿಗುಲು ಏರಿಂದ ಎಂಕ್ ಸತ್ಯ ಬೋಡು ಪನ್ಲೆ ಏರಿಂದ ಪನ್ಲೆ ನಿಗುಲು ಅರಸುಲೆ ಆರು ಪಂಡಿಗೆ ಮಲ್ಲೆ ಯಾನ್ ನೇನು ಸತ್ಯ ಪನ್ಪೇನು ಸತ್ಯ ಗೊತ್ತರ ನಿಕ್ಕ ಮದಿಮೆ ಅಪ್ಪುಜಿ ಮಗ ಮದಿಮೆ ನತ್ತು ಮದಿಮೆ ಆ ಸ್ವರ್ಗೋಡ್ ನಿಗಾಂಟ ಅದು ಪುಣಿಗ ವೇರ್ ನೊಟ್ಟಿಗಂಡ ಆಪು ನೀರು ಪಾತೆರ ಬಲ್ಲಿ ಯಾನ್ ಸತ್ಯ ಪನ್ಪೆ ಅರಸುಲೆ ಎಂಗ್ಲು ವಾ ಊರ್ದ ಅರಸುಲ್ಲ ಅತ್ತೆ ಎಂಕ್ಲು ಬೊಕ? ಎಂಕ್ಲು ವಾ ಸೀಮೆಲ ಅಜ್ಜಿ ಬೊಕ? ಎಂಕ್ಲು ಬೋಳಾರೋಡು ಉಪ್ಪುನ ಒಂಜಿ ಮರ್ದು ಕೊರ್ಪುನಂಚಿನ ಮೇರು ಪಂಡಿತೇರು ಮರ್ದು ಕೊರ್ಪುನ ಪಂಡಿತೇರು ಅಂದಪ್ಪ ಎನ್ನ ಮಗಳಿಗೆ ಮದ್ಮೆ ಬಂದ ನಿಗುಲು ಮೋಸ ಮಲ್ತಿನಗುಲು ಕುಡ್ಡೆಡ್ ತಿಕ್ಕಿನಂತಿನ ತಪ್ಪು ಆ ಬೇರೆ ಆ ತರೆತ್ತದ ಮೇರು ಮಲ್ತು ಮಲ್ತದ ಊರ್ ತಕ್ಲೆ ಎಟ್ಟೆ ಮಲ್ತಿನಾರು ಮೇರು ಅಂಚಾದು ಎಂಕ್ಲ ಆತ್ ಮಲ್ಲ ಜನಕುಲತ್ತು ಆಂಡ ಇರ್ನ ಮಗಲೇನ್ ತೂದಿ ಆನು ಮರಲಾದಿತ್ತೆ ಆಯ್ಕೆ ಏಸುನು ಕಟ್ಟೊಂದು ಬೈದಾರ ಸುಲೆ ಹಿಂಗ್ಲೆ ತಪ್ಪಾಂಡ ಇರುವ ಶಿಕ್ಷಣ ಕೊರಿಯರ್ನಲ್ಲಿ ಅರಸುಲೆ ತಯಾರಾದ್ರು ಏನಾಡ್ದಿಲ್ಲ ತಪ್ಪಾಂಡು ಪೊದು ಆಲೆನ ಮದಿಮೆ ಆಯ್ಜಿಂದಾನೆ ಯಾನು ಸೈಪೆಂದ ಪಂಡೆ ಮಗನ ಮಿತ್ತದೊಂಜಿ ಪ್ರೀತಿ ಯಾನು ಇಂಚ ಮಲ್ತೆ ಈರ್ ಎಂಚಿನ ಮಲ್ಪಂದ ಯಾನು ತಯಾರು ಮರ್ಯಾದೆ ಎನ್ನ ಕಣ್ಣೆದುರು ತೋರ್ಚಿ ನಡಬಿ ಮುಲ್ತು ಕಲ್ಯಾಣಿ ನಂಗೆ ಮದ್ಮೆ ಅಜ್ಜಿಲ್ಲ ಮಲ್ಲೇಜಿ ಇಂಚ ಮೋಸ ಮಲ್ತಿನಗಲ್ಲೊಟ್ಟು ನಿಂಗೆ ಮದ್ಮೆ ಮಲ್ತು ಕೊರ್ರೆ ಎಂಕಜ್ಜಿ ಪಾಡಗ ನಡಪುರ ಮುಲ್ತುರ್ದು ಅಪ್ಪಾಜಿ ಒಂಜಿಗಳಿಗೆ ಪಾತ್ರ ಕೇಳೋಡಿ ದಾದಮ್ಮ ಒಂಜಿಗಳಿಗೆ ಪಾತ್ರ ಕೇಳಪ್ಪ ದಾದಮ್ಮ ಪೊಣ್ಣಗ ಕಾಸು ಐಶ್ವರ್ಯ ಬಂಗಾರ ಅಪ್ಪಾಜಿ ಜೀವನ ಮಲ್ಪೊಡಂದಂಡ ಅವೇತೋ ಅರಸುಲ್ನಕುಲು ಬತ್ತೇರಿ ಅರಸು ಬನತನದಕುಲು ಬತ್ತೇರಿ ಇಂಚಿಂಚಿನ ಪುರ್ಲದ ಜವಳಿಯರು ಬತ್ತೇರಿ ಎನ್ನ ಮದಿಮ್ಯಾರ ಅರಸುಲ್ನಾಗ ಜೋಕುಲು ಬತ್ತೇರಿ ಹಾಂಡಲ ಯಾನು ಬೂರುವೆ ತತ್ತುಗೆನ್ನ ಕಾರ್ ಸರಿ ಜೀಪಂದು ಗೊತ್ತಾಯ್ಸೆಟಿಗೆ ಅವು ಸೀದಲ ಕೊಂದು ಪೋತೇರಿ ನನ್ನ ತಿರಸ್ಕಾರ ಮಲ್ತದು ಹಾಂಡಪ್ಪಾಜಿ ಪಾಪ ಆರು ಮರ್ದು ಗುದ್ದುದು ಮಾರ್ನಾರು ಮರ್ದು ಲೇಪನ ಮಲ್ಪನ ಪಂಡಿತೇರಿ ಹಾಂಡಲ ಆರು ಎನ್ನ ಮಿತ್ತು ಮೋಕಿಡು ಎನ್ನ ಮಿತ್ತು ಪ್ರೀತಿಡು ಎಲ್ಲ ಕಾರ್ ಪೋಂಡಲ ಮಲ್ಲೆಜ್ಜಿ ಅಲೆನೇ ಯಾನು ಮದ್ನಾಪೇ ಬಂದಿರ ಮೋಕೆ ಪ್ರೀತಿని ತೊಚ್ಪೋಯಿರತ್ತ ಆರು ಪಾಪದಾರಡಲ ಮಲ್ಲೆಜ್ಜಿ ಅಪ್ಪಾಜಿ ಎನ್ನ ಜೀವ ನೋಡು ಹಿಂಗೆ ಆರೇ ಕಂಡನಿ ಹಿಂಗೆ ಅರ್ನ ಪ್ರೀತಿ ಮುಖ್ಯ ಅರ ಸಂಪಾದನೆ ಮತ್ತೆ ಮುಖ್ಯ ಅತ್ತೆ ಹಿಂಗೆ ಅರನೇ ಯಾನು ಮದ್ನಾಪೆ ಅಪ್ಪಾಜಿ ಅರನೇ ಯಾನು ಮದ್ನಾಪೆ ಕಲ್ಯಾಣಿ ಇನಿ ಈ ಊರ್ದ ಅರಸೋಣ್ಣಲ್ಲಿ ಎಂಗ್ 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 ಜ್ಞಾನೋದಯ ಆಂಡ್ ಆವಾಡು ಕೇಚೋ ಎಂಗ್ ಇತ್ತೆ ಗೊತ್ತಾಂಡು ಎನ್ನ ಮಗಲ್ನ ಕಣ್ಣು ಬುಲಪಾಯನಗುಲು ನಿಗುಲು ದಾಯಿಂದ ಬನ್ನಗ ಈ ಪೊರ್ತುಡು ಅಲ್ಲ ಕಾರು ಬೋಂಡಲ ಮಲ್ಲಜ್ಜಿ ಯಾ ಯಾನಾರೇನು ಪೊರ್ಲುಡು ತಾಂಕು ಅಂದ್ ಎಡ್ಡೆ ಮನಸ್ಸು ತುಂಬತ್ತಾರು ಅಂಚಾದು ಇನಿ ಗೊತ್ತಾಂಡು ಈ ಮನ ಎಡ್ಡೆ ಮನಸ್ಸು ಐಶ್ವರ್ಯ ಕಾಸು ಒಂದು ಓಲ ಎದುರತ್ತಂದು ಎಂಗ್ ಇತ್ತೆ ಗೊತ್ತಾಂಡು ಅರಸುಲೆ ಮಸ್ತ್ ಸಂತೋಷ ಉಂಡು ಅರಸುಲೆ ಎಂಕ್ಲ ಒಲ್ಪನ ಏರ ಸೀಕ್ರ ಸಂಕಟ ಹೊಡ್ತನಕ್ಲಿಗೆ ಮರ್ದು ಕೊರ್ದು ಜೀವನ ಮಲ್ತೊಂದಿತ್ತ ಅರಸುಲ್ನ ಪೊದು ಬೋಡು ಮಂಡದ ನಾಟಕ ಮಲ್ತೊಂದು ಇರ್ನಾಡೆ ಬತ್ತುಂಡಲ ಇನಿಕ್ ಎಂಕ್ಲ ಮಲ್ತನ ನಾಟಕ ನಿಕ್ಲೆಗ್ ಗೊತ್ತಾದಂಡಲ ಇರ್ನ ಬಾಲೆ ಬಂಗಾರ ಮನಸ್ಸು ಎನ್ನ ಮಗನೇ ಆವುಂದು ಮಂಡದು ಒತ್ತೊಂಡಾలి ನೆಟ್ಟು ನಂಗೆ ಗೊತ್ತಾವುಂದುಂಡು ಮದಿಮೆ ಪನ್ಪುಣವು ಎನ್ನ ಮಗೆ ಪನ್ನಂತೇನೆ ಸ್ವರ್ಗೋಡು ನಿಗಂಟ ಅದುಪ್ಪುಣಿಗೆ ಮದಿಮೆ ಪನ್ಪುಣವು ಒಂಜಿ ಜನ್ಮದ ಅನುಬಂಧ ಅತ್ತು ಏಳೇಳು ಜನ್ಮದ ಅನುಬಂಧಗೆ ಇನಿ ಕನಗ ಕಡೇತ ಪೊರ್ತುಡ್ಲ ಏತ್ ಕಷ್ಟ ವಿಘ್ನ ಬತ್ತನಲ್ಲ ಕಡೆ ಕಾನಗ ಕೇಚುಲ ಕಲ್ಯಾಣಿಲ ಒಟ್ಟುಗಾಯೇರಿ ಆಂಡ ಈ ಕತೆ ಕಡೆ ಕಾನಗ ಕೇಚು ಕಲ್ಯಾಣ ಆಂಡು ಪನ್ಪುನಾಡೆ ನಮ್ಮ ಈ ಕತೆಗೆ ಮಂಗಳ ಅವಡತೆ ಆವಾಡು ಮಂಗಳವಾದ್ಯನೆ ಬೆಳಗಂಡ ಮಂಗಳವಾದ್ಯನೆ ಬೆಳಗಂಡ ಉಂದುವೆ ಕೇಚು ಕಲ್ಯಾಣ ತುಲೆ ಹಾಸ್ಯರ